I think thank you so much for so ಈ ಫೆಸ್ಟಿವಲ್ ತುಳುನಾಡಿದ ಒಂದು ಫೆಸ್ಟಿವಲ್ ಅಡ್ವೈಸರ್ ಟ್ರೈ ಮಾಡ್ತಂದ್ರೆ ಹಿಂಗ ಆತಂಜಿ ಪಾತೆರುವೆ ಅಂಡ್ ಮಿಂತೆ ಕಾಂಡ ನಿಕಲ್ಲ ಒಂಜಿ ಎಂಕ್ ಕ್ಷಮೆ ಇಪ್ಪೊಡು. ಸೊ that is English ಬರ್ಪುನೆ ಎಂಕಲ್ ಏಪಲ ಇಂಗ್ಲಿಷ್ ನಿಕಲ್ ಪೂರ ಇನಿ ಎಂಕಲ್ನ ತುಳುನಾಡದ ವಿಶೇಷ ಆಟಿದ ಪರ್ಬ ಇದೆ ಆಟಿದ ಗಮ್ಮತ್ತ ಪಣ್ಣದು ಎಂಕಲ್ನ ಅಡ್ವೈಸರ್ ಒಲ್ಪ ಬೇಸಿಕ್ ಅಕಲ್ನ ವರ್ಕ್ ಎಂಚಿನ ಪಂಡ ಜನಕಲ್ನ ಆರೋಗ್ಯದ ಎಂಚಿನ mini medical the expenses hospital expenses ಜನಕಲಿಗೆ ಎದ್ದೆ ಕಾಯಿಲೆ ಬರೋದು ಅಂಡ ನಿಕುಲ್ ಪುರ ಇತ್ತಿನ ಇಟ್ಟೆ ಎಂಕಲ್ನ ಇತ್ತೆ ತುಳುನಾಡಿತ್ತೆ we are in H D F C ಇತ್ತೆ ನಂಬರ್ 1 ಪೊಸಿಷನ್ ಉಲ್ಲ ಅಕಲ್ನ ಆರೋಗ್ಯ ಎಂಕುಲ್ ಕಾಪೊಂದುಲ್ಲ ನಿಕುಲ್ ಅಂಚಿನ ಅಡ್ವೈಸರ್ ನಕುಲು ಇತ್ತದ ಅಕಲಿಗೆ ಏತೋ ಜನಕ್ಲೆ ನಿಕಲು ಒಂದು ಹೆಲ್ತ್ the policy sale ಮಾಡ್ತದ ಅಕಲ್ನ ಮೆಡಿಕಲ್ ಎಕ್ಸ್ಪೆನ್ಸಸ್ ಎಂಚಿನ ಮಿನಿ ಬತ್ತುಂಡು ಪಂಡ ಅವು ಕ್ಯಾಶ್ ಲೆಸ್ ಅಕಲಿಗೆ ಹಾಸ್ಪಿಟಲ್ ಕ್ಲೈಮ್ ಆವೊಂದು. ಸೊ ಅಂಚಾದ ನಿಕಲ್ನ ಒಂದು ಈ ಫೆಸ್ಟಿವಲ್ ಎಂಕುಲು ತುಳುನಾಡನೆ ಒಂದು ಫಸ್ಟ್ ಟೈಮ್ ಒಂದು ಇದರ ಮಟ್ಟ ಎಂಕುಲು ಮಂದಿನಿಜ್ಜಿ ಅಂಡ್ ಒಂಜಿ ಐಡಿಯಾ ಎಂಕಲ್ನ ವೇಣುಗೋಪಾಲ್ ಸರ್ ಬೊಕ್ಕ ರಂಗನಾಥ್ ಕಿಣಿ ಸರ್ ಒಂದೇ. ಸೊ ಅವ್ರ ಕಲಿಯ ಸೊ ತುಳುನಾಡು ವಿಶೇಷ ಬಗ್ಗೆ ಪಾತ್ರ ಎಂಕ್ಲೆ ಬರ್ಪುಂಡು ಅವು ಪಾತ್ರ ಜನಕಲೇ ಉಲ್ಲಾರೆ ಎಂಕಲರ. ಸೊ ಆರೇ ಪಾತ್ರ ಒಂಜಿ ಪಂಡ ಎಂಕ್ಲೆಗ್ ಐತ ಬಗ್ಗೆ ಜಾಸ್ತಿ ಗೊತ್ತಿಜ್ಜಿ ಬಟ್ ಎಂಕುಲು ಗೊತ್ತನೆ ಪುಟ್ಟುದ ಪೂರ ಅಂದ್ ಅಂಡ್ ನೆಕ್ ಎಂಕ್ಲೆಗ್ ಐತ ಬಗ್ಗೆ ಜಾಸ್ತಿ ವಿಶೇಷ ಎಂಚಿನ ಪಂಡ ಎಂಕ್ಲೆ ಗೊತ್ತಿಲ್ಲ. ಸೊ ಎಂಕಲ್ನ ಅಡ್ವೈಸರ್ ಪೂರ ಐಕ ಒಂಜಿ ಈರನ್ ಲೆತ್ತೊಂದು ಬತ್ತದ ಈರೆಗ್ ಒಂಜಿ ಮುಲ್ಪ ಸನ್ಮಾನ ಮಲ್ತದ ಈರಂಜಿ ಎಂಕ್ಲೆಗ್ ಒಂಜಿ ಐತ ಬಗ್ಗೆ ವಿಶೇಷತೆ ಪಂಡ್ ಪಂಡ್ ಎಂಕುಲು ಇಲ್ಲಿ ಈರೆಗ್ ಒಂಜಿ ಗೆಸ್ಟ್ ಆದ ಎಂಕುಲು ಲೆತ್ತದ ಲೇಟ್ ಅಂದ್ ಪಾತ್ರೆ ಗೊತ್ತು 12 ಗಂಟೆಗೆ ಎಂಕುಲು ಬಂದೀನಿ ಇತ್ತೆ ಆಲ್ರೆಡಿ 1 ಗಂಟೆ ಲೇಟ್ ಆಲ್ರೆಡಿ. Thank you. ಯಾನಿತ್ತೆ ಫಸ್ಟ್ ಎಂಕಲ್ನ ದೀಪ ಓವೇ ಕಾರ್ಯಕ್ರಮ ಮಲ್ಪುನಂಡ ದೀಪ ಬತ್ತಾವನ ಫಸ್ಟ್ ಎಂಕಲ್ನ ಕಾರ್ಯಕ್ರಮ ಎಂಕಲ್ನ ಫಸ್ಟ್ ಕಾರ್ಯಕ್ರಮ ಸ್ಟಾರ್ಟ್ ಮಲ್ಪುವ ಅಂತೆ ಫಸ್ಟ್ ಒಂದು ದೀಪ ಹೊತ್ತಿಸ್ಲಿಕ್ಕೆ ಅರ್ಲಯ್ಯಾನ ಲೋಕದ ಕತ್ತಲೆ ಗಿಡಪ್ಪೆ ಬಣ್ಣದತ್ತೆ ತುಡರು ಅರ್ಲದೆಯಾನು ಲೋಕದ ಕತ್ತಲೆ ಗಿಡಪ್ಪೆ ಬಣ್ಣದತ್ತೆ ತುಡರು ಇತ್ತಿನವರೆ ಮುಟ್ಟು ಎನ್ನ ಮೋನಯಿ ನಿನ್ನ ಮೋನಯಿ ತೂವಲಿಯತ್ತ ಏತು ಪೊರ್ಲುದ ಸಂದೇಶ ಅಂದ ಕೇಂಡ ನಮ್ಮ ಲೋಕೊಡು ನಮ ಮಲ್ಪುನಂಚಿತ್ತನ ಕೆಲಸ ನಮ್ಮ ನಡಕೆ ನಮ್ಮ ಆಚಾರ ವಿಚಾರ ಸಂಸ್ಕೃತಿ ಒಂದು ಪೂರ ನಮ್ಮ ಪುರುಷರಾದ ಮಲ್ಪ ಪುರುಷ ಮಂಡದಾದ ಆಣುಲು ಅಂತ ಅರ್ಥನ ಆಹಾ ಅವು ಪುಲ್ಲಿಂಗ ಸ್ತ್ರೀಲಿಂಗ ನಪುಂಸಕಲಿಂಗ ಅಂತ ಪಣಪ ಪುರುಷ ಬಂಡ ಪುರ ಪಣಪುನ ಶರೀರದ ಉಳೈ ಶಾ ಪಣಪುನಂಚಿತ್ತನ ಆತ್ಮ ಇತ್ತಿನಗ್ಲು ಪೂರ ಪುರುಷರೇ ಐತೆ ಆಣು ಪೊಣ್ಣು ಪಣಪುನ ಭೇದ ಇಚ್ಚಿ ಏಪ ಭಗವಂತೆ ನಂಕು ಈ ಪುರ ಕೊರ್ತೇನ ಪಂಡ ಈ ಗುಡಿ ಕೊರ್ತೇನ ಅಂಚಿತ್ತಿನ ಗುಡಿ ತೊಳೈ ಆತ್ಮ ಪಣಪುನ ಬತ್ತ ಪೊಗ್ಗುದಾಯಿಬೊಕ್ಕ ಶರೀರ ಮಾಧ್ಯಮದ ಮುಖೇನ ನಮ್ಮ ಧರ್ಮ ಸಾಧನ ಮಲ್ಪೆರೆ ಈ ದೇಹ ಒಂಜಿ ಮಾಧ್ಯಮ ಶರೀರ ಮಾಧ್ಯಮಂ ಕಲು ಧರ್ಮ ಸಾಧನಂ ಪಂಡನಲ್ಕ ಅಂಚಾನಗ ಈ ಶರೀರ ಮಾಧ್ಯಮದ ಮುಖೇನ ನಮ್ಮ ಹಿರಿಯಾಕುಲು ಬಾರಿ ವಿಶೇಷವಾದ ಪ್ರಕೃತಿದ ಮಟ್ಟಿಲ್ದು ಅಕುಲು ಬುಳೆದು ಮಲ್ಲಾದು ತಾನು ಕಣ್ಣುಗಳದು ಲೋಕದ ಜ್ಞಾನನಕಲು ತೆರೆಯೋನಾಗ ಪಂಡ ಇತ್ಯದ ನಮ್ಮ ವೈವಿಧ್ಯಮಯವಾಯಿನ ಚಿತ್ತನ ಬದುಕುರ್ದ ದುಂಬುದ ನಮ್ಮ ಜಗತ್ತಿನ ತುಯ್ಯಂದಂಡ ಎಂಜಿನ ಹಳೆಶಿಲಾಯುಗ ಲೋಹಯುಗ ಉದೇ ನಮ್ಮ ಪೋಯಂದಂಡ ಪ್ರಕೃತಿದ ಮಟ್ಟೆಳ್ಳಿತ್ತಿನಂಚಿತ್ತು ನಮ್ಮ ಆ ಕಾಲಗಟ್ಟುಡು ದೈ ಬೂರು ಬಳ್ಳಿ ಮರಕುಲು ಕಾಡು ಗುಡ್ಡೆಲು ಇತ್ತಿನಂಚಿತ್ತನ ತಾಣ ನಮ್ಮ ಪಂಪ ಈ ತುಳುವ ನೆಲ ಬರಿ ವಿಶೇಷವಾದ ಭೂಕಂಪ ಆದ ಬತ್ತನಂಚಿತ್ತಿನ ಒಂಜಿ ಬಂಡೆದ ತುಂಡು ಬತ್ತದ ಮೂಡಾಯಿ ಗಟ್ಟಾಗ ಬತ್ತ ತಾಗುದುಂತುಂಡು ಪಂಡ ಐತುಲೈ ರಂದ್ರುಲು ಇತ್ತಿನ ಹತ್ರ ಐತುಲೈ ಗಾಳಿ ಪುಂಡವು ತೆರ್ತ ಬತ್ತುಂಡು ಅವೇ ಮೃದು ಭೂಮಿ ಅವೇ ಮೆತ್ತನದ ಭೂಮಿ ಅಂಚಾದ ಮೂಲು ನಾಗನಂಚು ಸರ್ಪನಂಚು ತನ್ನ ಸರೀಸೃಪಲು ವಾಸಾಯರ ಕಾರಣ ತಂಡು ಇಂಚ ಪೂರ ವಿಜ್ಞಾನ ನಂಗೆ ಪಣ್ಪುಂಡು ಸತ್ಯ ಆಂಡ ಈ ಒಂಜಿ ಜೀವ ಜಗತ್ತುದುಳೈ ಖಾಲಿ ಮನುಷ್ಯರು ಬೊಕ್ಕ ಪ್ರಾಣಿ ಪಕ್ಷಿಲು ಬೊಕ್ಕ ಈ ವೃಕ್ಷ ಸಂಕುಲಲ್ಲಿ ನಮ್ಮ ಸರಿ ನಮ್ಮ ಗೇನದ ಕಣ್ಣನ್ನು ಬುಡಪ ತುಯ್ಯಂದಂಡ ಸರಿ ಆಲೋಚನೆ ಮಲ್ಪಲೆಗೆ ಮನುಷ್ಯಗೆ ಬೊಕ್ಕ ವೃಕ್ಷವು ಮಿತ್ತು ತಲೆ ತಿರ್ತಕಾರ ಒಪ್ಪರ ಮನುಷ್ಯ ಬೊಕ್ಕ ಮರ ಆಯ್ತಾ ಮಂಡೆ ಬಿತ್ತು ಬೇರು ತೀರ್ತು ಅಂಡ ಪ್ರಾಣಿಲು ಅಂಚತ್ತು ಪ್ರಾಣಿಲು ಪಕ್ಷಿಲಗೆ ಎದುರು ಮಂಡೆ ಪಿರೋವಿಲ್ಲ ನೆತ್ತ ಅರ್ಥದಾದ ಕೆಂಡ ಪ್ರಾಣಿ ಪಕ್ಷಿಲು ಪೂರ ಪ್ರಗತಿಶೀಲ ಗುಣ ಇತ್ತಿನಕುಲು ಅಂತ ಅರ್ಥ. ಮನುಷ್ಯ ಬೊಕ್ಕ ವೃಕ್ಷ ಸಂಕುಲ ಪುರೋಗತಿಶೀಲ ಗುಣ ಇತ್ತಿನಕುಲು ಅಂತ ಅರ್ಥ. ಪುರೋಗತಿಶೀಲ ಗುಣ ಇತ್ತಿನಕುಲು ಬಂಡ ಎಂಚ ಪುರದ ಗತಿನ ತೆರೆಯೊನ್ನಕುಲು ಜ್ಞಾನನ ವೃದ್ಧಿ ಮಲ್ಪೊಡಾಯಿನಕುಲು ಅಂತ ಅರ್ಥ. ಒಂಜಿ ವೃಕ್ಷನು ತುಲೆ ಭೂಮಿದಳಿತ ಸಾರಸತ್ವನು ತನ್ನ ಬೇರದ ಮುಖೇನ ಒಯ್ತು, ಆಕಾಶ ತತ್ವನ ಹರಿದ್ವರ್ಣದ ಮುಖೇನ ಒಯ್ತದೆ. ಎಲ್ಲೆತ್ತು ನಾವು ಕಾಂಡನು ಬುಳೆಪಾದು ತಾನು ಮಲ್ಲಾದು ತನ್ನ ಗೆಲ್ಲುಲೇನು ಪೂರ ಬುಡುಪಾದು ಒಂಜಾತ್ ಪಕ್ಕಿ ಪರನೆಲೆಗೆ ಆಶ್ರಯ ಕೊರೊಂದು, ಒಂಜಾತ್ ಮೃಗಕ್ಕಳಿಗೆ ಆಶ್ರಯ ಕೊರೊಂದು, ಒಂಜಾತ್ ಸರೀಸೃಪಗಳಿಗೆ ಆಶ್ರಯ ಕೊರೊಂದು, ಈ ಮೂಲ ಅಕ್ಲೆಗೆ ಬೋಡಾಪನಂಚಿತ್ತನ ಫಲ ಬರ್ದಲೇನು ಕೊರೊಂದು ಬೊಕ್ಕೊರೆಗೆ ನಿರೆಲು ಕೊರನಂಚಿತ್ತನ ಗುಣ ವೃಕ್ಷಗಳುಂಟು. ಈ ತತ್ವನು ನಮ್ಮ ಹಿರಿಯಾಕುಲ ಅನುಷ್ಠಾನ ಮಲ್ತೊಂದಿತ್ತೇನು ಅಕುಲು ಪುರೋಗತಿಶೀಲ ಗುಣ ಇತ್ತಿನ ಕುಲ ಆಯಿನಿಡ್ದಾವರ ಈ ತುಳುವ ನೆಲತ ನಮ್ಮ ಪ್ರಾಚೀನ ಹಿರಿಯರು ದಾದ ಮಲ್ತೊಂತೇರ್ಕೆಂಡ ಈ ಪ್ರಕೃತಿನೇ ದೈವತ್ವನು ತೂತೇರು, ದೇವತ್ವನು ತೂತೇರು. ಈ ಪ್ರಕೃತಿನೇ ದೈವತ್ವನು ತೂಪುನಂಚಿತ್ತಿನ ವಿಶೇಷವಾಯಿನಂಚಿತ್ತಿನ ಶಕ್ತಿ ತುಳುನಾಡದ ಜನಕ್ಕುಳ್ಳ ಇತ್ತನು. ಅಕುಲು ದಾದ ಮಲ್ತೇರ್ಕೆಂಡ ಹಿರಿಯಾಕುಲು ಈ ಪ್ರಕೃತಿನ ವರಿಪೇರೆ ಓಡಾದು ಪ್ರಕೃತಿನ ಮನುಷ್ಯಗ ಪೂರಕಾಯಿನಂಚಿತ್ತಿನ ಈ ಸರೀಸೃಪಲೇನು ವರಿಪೇರೆ ಬೋಡಾದ ಪ್ರಾಣಿ ವರ್ಪಲೇನು ವರಿಪೇರೆ ಬೋಡಾದ ಅಕುಲು ಒಂಜಾತಿ ಇಂಚಿತ್ತಿನ ಆರಾಧನಾ ಪದ್ಧತಿಲೇನು ಅಕುಲು ತನ್ನ ಬದುಕನ್ನಕ್ಕೆ ಕಟ್ಟದುಕೊಳ್ತೇವೆ. ಉದಾಹರಣೆಗೆ ಆಟಿ ತಿಂಗಳು ನಾಗರ ಪಂಚಮಿ ಬರ್ಕೊಂಡು ಕೆಲವು ಸರ್ತಿ ಸೋನಟ್ಲ ಬರ್ಕೊಂಡು ನಾಗರ ಪಂಚಮಿದಾದ ಗೆಂಡ ನಾಗರ ಪಂಚಮಿ ನಮ್ಮ ಜನಮೇಜಯನ ಕತೆಕ್ಲಿನ ಕೇಣವ ಬೆತ್ತ ಬೆತ್ತ ಕತೆಕ್ಲಿನ ಕೇಣವ ಅಂಡ ವೈಜ್ಞಾನಿಕವಾದ ತೋಪುಣದಂಡ ಏತು ನಮ್ಮ ಏಸಿದ ಕೋಣದೊಳ ಇತ್ತನ್ನ ಏತು ಬಳ್ಳಿ ಬಂಗಾರು ವಜ್ರ ಮಾಣಿಕ್ಯೊಳೆನ ಪೂರ ಧಾರಣೆ ಮಲ್ತಂದಾಂಡ ಎನ್ನ ಅಜ್ಜಿಯರ್ ಬಂಡ್ರಂಡು ಎಂಚಿನನೆ ಪಾಡು ಮಗ ಮೇಟ್ ಬಂಗಾರದಿನ ಅಂಗಿ ಪಾಡ್ಲ ಆಂಡ ಉಳೈ ಕಟ್ಟುನ ಕೋಮಣ ಕುಂಟುದವೆ ಅದಿಪ್ಪೊಡು ಪನೇರಕ್ಲೆ ನಂಗೆ ಒಂಜಿ ಅಶ್ಲೀಲ ತೋಜಿ ಪಂಡ ಆರು ಕಟ್ಟುನು ತರೆ ಕೊಂಜಿ ತರೆತ್ರ ಸೊಂಟೊಂಜಿ ಏಳತ್ರ ಪಂಡ ಲಂಗೋಟಿ ನಮಕ್ ವಜ್ರ ವೈಡೂರ್ಯ ಬದುಕು ಭಾಗ್ಯ ಏತ ಮಲ್ತಂಡ್ಲ ಮೂಲು ಎಂಚಿನಲ ಗೌಜಿ ಗಮ್ಮತ್ತಡು ತಮ್ಮನ ಮಲ್ಲ ಪಿದೈ ತಿಂಪು ತಿನ್ನರ ವ್ಯವಸ್ಥೆ ಮಲ್ತಾನೆ ಅವೇನೇ ತಿನ್ನೋಡತ್ತೆ ಅಪಗ ಅವೇನು ವಜ್ರ ವೈಡ್ಯರು ತಿಂದ್ರೆ ನಮ್ಮ ಸಾಧ್ಯತೆ ಇಜ್ಜಿ. ಐಕ ಬೋಡಾದ ನಮ್ಮ ಮೂಲ ಸಂಸ್ಕೃತಿನ ಒರಿಪೆರೆ ಬೋಡಾದ ಪ್ರಕೃತಿ ಒರಿಯೋಡು ಪಣಪನ ನೆಟ್ಟು ನಮ್ಮ ಅಸರಿಗೆ ಬರ್ಪುನ ಒಸರು ಮಾತೆಲ್ಲ ಮುಖ್ಯ ಗಾಳಿ ನೀರು ಒಪ್ಪುರತ್ತೆ ನಿಕ್ಲೆ ಆ ಅಸರು ಬರ್ಪುನೆ ಗುಡ್ಡೆದ ಮೇಲಿಡ್ದು ಜತ್ತು ಬರ್ಪುನು ಗುಡ್ಡೆದ ಜತ್ತು ಬರ್ತೀನಿ ನಿತ್ಯ ಜೋಕುಳ್ಳ ಗೆಣ್ಣ ನೀರು ಒಳಕು ಬರ್ಪುನ ಕಾರ್ಪೊರೇಷನ್ ಟ್ಯಾಪ್ ಬರ್ಪುನ ಅಂಚ ಪಣಪುನ ಕಾಲ ಆಂಡ ನಮ್ಮ ಸರಿಯುತ್ತು ಎಂಡ ಉಕ್ಕಿಯಲ್ಲಿಡ್ದು ಬರ್ಪಿನ ಬಣ್ಣ ಒಂತ ಬಿದಾಯಿ ಹೋಯ್ನ ಐದೊಂತ ಬಿದಾಯಿ ಹೋಯ್ನ ದಾದ ಬಣ್ಣ ತುದ್ದೆರ್ದು ಬರ್ಪಿನ ಆಹಾ ಕೆಲವು ಜನ ಬೋರ್ವೆಲ್ ಹಿಡಿದು ಬರ್ಪಿನ ಅನ್ಬೇರು ಆಂಡ ಪ್ರತಿ ಒಂಜಿ ಅಸರದ ಒಸರು ಪುಟ್ಟು ನವ ಆಯ್ತಾ ಉಗಮ ಗುಡ್ಡೆ ಬೆಟ್ಟೊಡ್ದು ಆಯ್ತಾ ತುದೆತ ಉಗಮ ಅವನು ಪುಟ್ಟಿನಂಚಿತ್ತನ ನೀರು ಬನ ಪಂಡ ಕಾಡು ಅಲ್ತದ ತೋಡು ಕಿರೆ ಪಲ್ಲ ತುದೆ ಅದು ಕಡಲಿಗೆ ಸೇರುಂಡು. ನೆಟ್ಟು ದಾದಪ್ಪ ವಿಶೇಷತೆ ಕೇಂಡ ಸರಿ ತುಲೆ ಎಂಚ ಮಿತ್ತಡ ನೀರು ಪರತೊಂದು ಬತ್ತ ಕಡಲು ಸೇರುಂಡ. ಅವು ನಂದಿನಿ ಆದಿಪ್ಪು, ನರ್ಮದೆ ಆದಿಪ್ಪು, ತಪತಿ ಆದಿಪ್ಪು, ಬೆತ್ತೆ ಬೆತ್ತೆ ತುದೆಕುಲು ಬತ್ತಲ್ಲ ಕಡೆ ಅಕೇರಿಗೆ ಸೇರು ಕಡೆಗೆ ಸೇರು ಕಡಲಿಗೆ. ಕಡಲಿಡ್ಬೋದು ನಂದಿನಿದ ನೀರು ಅತ್ತಂಡ ಒಂದು ತುಂಗೆದ ನೀರು ಪಂಡ್ರೆಡ್ಡ ಇಜ್ಜಿ ಒಟ್ಟುಗವು ಗಂಗೆ ಅಂಚನೆ ಭೂಮಿದ ಅಡಿಟ್ಲ ಒಂಜಿ ಅಂತರ್ಜಲ ಪರಪು, ಭೂಮಿದ ಅಡಿಟ್ ಒಂಜಿ ಅಂತರ್ಜಲ ಪರಪು. ಈ ಪರಪುನಂಚಿತ್ತನ ಅಂತರ್ಜಲ ಬೊಕ್ಕ ಮಿತ್ತನ ಪರಪುನ ಒಸರು ನೆಟ್ಟು ವಿರುದ್ಧ ದಿಕ್ಕುಡೊಂಜಿ ಶಕ್ತಿ ಸಂಚಯನ ಆಪುಂಡು. ನೆಕ್ಕೆ electro magnetic power ಬಂತು. ಒಂದು ನಾಗ ಮಿತ್ತದಕ್ಕಿನ ಕಲ್ಲು ತೀರ್ಥಪೂರ್ತನ ಗುರುತ್ವಾಕರ್ಷಣ ಪಂಪ ಒಂದು ನಾಗ. ಈ electro magnetic power ನಮ್ಮ ನಾಗ ಅಂದ ಪಂಪ ತಾಯವಿನ ಉಪಾಸನೆ ಮಲ್ಪ ಅಂದ ಕೇಂಡ ಈ ಪ್ರಕೃತಿ ತುಲೆ ಓಡಿಮುಟ್ಟ ಅದ್ಭುತ ಅಂದ ಕೇಂಡ ಭೂಮಿದಳಿತ ಅಂತರ್ಜಲ ಸಂರಕ್ಷಣೆ ಅಂಡ ಮಾತ್ರ ನಮ್ಮ ಬದುಕು ಬಲಿಷ್ಠ ಆಪುಂಡು. ಭೂಮಿದಳಿತ ಅಂತರ್ಜಲ ಒರಿಯೊಡಂದ ಪ್ರಕೃತಿ ಬೋರ್ಡು ಬನ ಬೋರ್ಡು. ಈ ಬನ ಒರಿಪೇರೆ ಬೋರ್ಡ್ ಆದರೆ electro magnetic power ತಿಕೊನ್ನಂಚಿತ್ತನ ಕಲ್ಲುಲೇನು ತೋಡುಡ್ದೆತ್ತ ಕಾಣುತ್ತದೆ. ಬನೊಟ್ಟು ದೀದ ಬಂದಿನೊಂದು ನಾಗನ ಕಲ್ಲು ನಾಗಬನ, ಗುಳಿಗನ ಕಲ್ಲು ಗುಳಿಗಬನ, ಪಿಲ್ಚಂಡಿ ಕಲ್ಲು ಪಿಲ್ಚಂಡಿ ಬನ, ಲಕ್ಕೇಸಿರಿ ಕಲ್ಲು ಲಕ್ಕೇಸಿರಿ ಬನ. ಇಂದಕ್ಕೆ ನಮ್ಮ ತನುಮೈಪುನು ಬೇರು ಬೊಕ್ಕ ಬೊಂಡಮೈಪುನು ದಾಯಿಗೊಂದು ಕೆಂಡ ದಾಯಿ ಕೆಂಡ ಬಡವುಲ್ಲ ಬಾಜಿಲನ್ನ ಲಡ್ಡೆಲ್ಲ ಅರಪವನಂಚಿತ್ತನ ಶುದ್ಧವಾಯಿನ ಶ್ರೇಷ್ಠವಾಯಿನ ರಡ್ಡು ಸೊತ್ತು ಹೋಗಿಂಡ ಪೇರು ಬೊಕ್ಕ ಬಂಡ. ಐತ ಬಗ್ಗೆ ವ್ಯಾಖ್ಯಾನ ಮಲ್ಪಿನ ಕೊಂಚಿ ಗಂಟೆ ಬಿಡು ಆತ ವಿಷಯ ಪೇರು ಬೊಕ್ಕ ಬಂಡು. ಉದಯನ ಕಲತು ತನುಮೈತ ತುಂಬದಕ್ಲ ಪ್ರಾರ್ಥನೆ ಪ್ರೇಯರ್ ದಾದ ಕೆಂಡ ಎಂಕುಲು ಮೈತಿನ ತನುದು ಕಡಲಿಗೆ ಎತ್ತುಡು ಆಯ್ತ ಅರ್ಥ ಆತ ಬರ್ಸ ಬರುಡು ಅಂತ ಲೆಕ್ಕ. ನಮ್ಮ ಮೈತಿನವು ಒಂಜಿ ಕಟ್ಟೆ ಕಟ್ಟೆಡೊಂಜಿ ಹೊಟ್ಟೆ ಐತ ಬರಿಟೊಂಜಿ ತೊಟ್ಟೆ ಅವೇನ ಬತ್ತ ಮೈತಿದಾಗ ಘಟ ಘಟ ಪರಿಹರಿಪುನವತ್ತು ನಮಲಕನೆ ಬಡವು ಬಾಜಿಲ ಅಸಂಖ್ಯ ಸರೀಸೃಪಲೆಗುಂಡು. ನಮ್ಮ ಮೈತಿನವು ಕಾಡುಗುಡ್ಡೆಡು ಪರಡುಡು ಅವೇನ ಅಸಂಖ್ಯ ಸಸ್ತನಿಲು ಸರೀಸೃಪಲ ಅವು ತಿನ್ನೋದು ಲೆಕ್ಕ. ಅವ ಐತ ಆಹಾರ ಹಕಲು ತಿನ್ನೋಡು ನಮಲಕನೆ ಬದುಕುನ ಹಕ್ಕು ಅಕ್ಲೆಗುಂಡತ್ತೆ. ಅಂಚ ಕಡಲಿಗೆ ಎತ್ತನವರೆ ಮುಟ್ಟ ಏತು ಜನಕ್ಕೆ ತಿಕ್ಕೊಂಡು ಆಯ್ತ ಅನುಗ್ರಹ ನಂಗೆ ತಿಕ್ಕೊಂಡು ಒಂದು ಲೆಕ್ಕ ದುಂಬುದಕ್ಕಲ ಅಡೆ ಮುಟ್ಟ ಪದ್ಧತಿ. ಅಂಡ ಇಂಚ ಆಯಿನ ಇಂಚ ಆಯಿನ ಈ ಮಣ್ಣು ಯಾನ್ ಪಂಡತ್ electro magnetic power ಕಣ್ಣು ತೋಜುನ ಕೆಬಿ ಕೇನಂದಿನ ಸರೀಸೃಪ ಸರ್ಪ ಈ ವೈಬ್ರೇಷನ್ ಪರತೊಂದು ಬರ್ಪ ಪರತೊಂದು ಬಂದಾಗ ಮೂಲದಾನ ಹಾಕೊಂಡು ಕೆಂಡ ಈ ಮಣ್ಣನ ಭೂಮಿ ಸಡಿಲಾದಿಪ್ಪುಂಡು ಸಡಿಲಾಯಿನ ಚಿತ್ತನ ಮಣ್ಣನ್ನು ಎರೆಹುಳ ತಿನ್ಕೊಂಡು ಬೇಡ ನಕ್ಕೂರು ತಿನ್ಕೊಂಡು ನಕ್ಕೂರು ತಿಂದು ಜೌಗು ಮಲ್ಕೊಂಡು ಜೌಗು ಮಲ್ತಿನ ಮಣ್ಣನ್ನು ಉದಲು ತಿನ್ಕೊಂಡು ಉದಲು ತಿಂದದ ಪುಂಚ ಕಟ್ಟುಂಡು ಉದಲು ಒಡೆಮುಟ್ಟ ತಿನ್ಕೊಂಡು ಕೆಂಡ ಭೂಮಿನ ಕೊರೆದು ಕೊರೆದು ಅಂತರ್ಜಲ ವರೆಮುಟ್ಟ ಆಯ್ತಾ ಸಂಪರ್ಕ ಇಪ್ಪುಂಡು ಕನೆಕ್ಷನ್ ಬಂದು ಇಪ್ಪುಂಡು. ಈ ಸರ್ಪ ಪರತೊಂದು ಬರ್ಪುಂಡು ಉದಲನ್ನು ಸುಯಿಪುಂಡು ಗಿಡಪುಂಡು ತಾನು ಕುಲ್ಲುಂಡು ಮೂಳು ಸಂಗತಿದಾದ ಕೆಂಡ ಸರ್ಪ ಬೇತೆ ನಾಗ ಬೇತೆ ಆಂಡ ನಾಗನ ವೈಬ್ರೇಷನ್ಗೆ ಸರ್ಪ ಬರ್ಪುನೆ ಮೂಲು ಸರ್ಪ ಮರಿ ಪರತಿನ ಮಣ್ಣು ನಮ್ಮ ಚರ್ಮ ಸೀಕಿಗೆ ಮರ್ತು. ಅದ್ರ ಆರೋಗ್ಯ ಬೇರೆ ಮಂಡಲ್ತೆ ನಮ್ಮ ಚರ್ಮ ಸೀಕಿಗೆ ಮರ್ದು. ಗಾಂಧೀಜಿ ಮಲ್ತೊಂತೆರಿಗೆ ಮಡ್ ಥೆರಪಿ ಆಂಗ್ಲೋಡು ಅವು ಮಲ್ಲ ದೋಜುಂಡು ಕಿಣಿಯರೆ ನಮ್ಮ ಮಣ್ಣು ಆ ಇಂಚಿನ ಮಣ್ಣು ಎತ್ತವನಿಯ ನಮ್ಮ ಅಂದ ಮಡ್ ಥೆರಪಿ ನಮಕ್ ದೇವಸ್ಥಾನ ದೈವಸ್ಥಾನದ ಮಡತನ ಸೇವೆ ಉರುಳು ಸೇವೆ ಮಲ್ಪುನ ಉದ್ದೇಶನವೇ ಉದ್ದೇಶನವೇ. ಈ ಮಣ್ಣುಗಾತ ತಾಕತ್ತುಂಡು. ಇಂಚ ಮರಿ ಪರತಿನ ಮಣ್ಣು ಚರ್ಮವ್ಯಾಧಿಗೆ ಮರೆದು ಮರಿ ಓಡೆವರೆ ಮುಟ್ಟ ಸುಯಿಂಪುಂಡ ಶ್ವಾಸ ತೆಪ್ಪುಂಡ ಅಡೆವರೆ ಮುಟ್ಟ ಕುಷ್ಠರೋಗ ಬರ್ಪು ಜಿಂತು ತುಳು ಎಂಚಿನ ವೈವಿಧ್ಯವಾದ ಒಂಜಿ ತಿರುಂಡು ಐಕವಾಡಾದ ಸರ್ಪ ನಮ್ಮ ಪೂಜೆ ಮಲ್ಪುನು ಸರ್ಪಗೂ ಸಂಸ್ಕಾರ ಮಲ್ಪುನು ಶೇ ಕುಷ್ಠರೋಗ ಬರ್ದಿಲ್ಲಕ್ಕ ಕಾಪುನ ಚರ್ಮವ್ಯಾಧಿ ನಿವಾರಣೆ ಮಲ್ಪುನ ಅವು ನಂಗೆ ದಾತಾರಂತೆ. ಎಂಚ ಎಡ್ಡೆಂತಿನಕ್ಲಿಗ ಅನ್ಯಾಯ ಮಲ್ಪುಂಡ ದೋಷ ಬರ್ಪುಂಡ ಐಕ ಅನ್ಯಾಯ ಮಲ್ತನ ದೋಷ ಬರ್ಪುಂಡೆ ಬರ್ಪುಂಡೆ. ಅಂಚ ಈ ನಾಗ ಇತ್ತಿನಂచెತ್ತನ ಮಣ್ಣು ಒರಿಯೊಡುಂದಂಡ ಭೂಮಿದ ಅಡಿತ ಎಂಚ ಪುಂಚದ ಕನೆಕ್ಷನ್ ಬಂಡೆನ ಇಪ್ಪುಂಡ ಸೂರ್ಯರಶ್ಮಿ ಮೂಡ ಇದು ಹಿದಡ್ಡು ತುಳಿ ಲಕ್ಕುಂಡತ್ತಿ ಸೂರ್ಯೋದಯ ಅವು ಪೋದು ಪೋದು ಪಡ್ಡಾಯಿಗೆ ಪೋಪನ ಸಂದರ್ಭಡು ಭೂಮಿದ ಅಡಿತ ಅಂತರ್ಜಲ ಕೇಶಾತ್ಕರ್ಷಣ ಗುಣ ಅಂದ ಬಣ್ಣ ಬೇರೆ ನಮ್ಮ ರೋಮಗು ಬರ್ಚೆ ನಿಂಚೆ ಬರ್ಚಿದ್ದಕ್ಕೆ ಮತ್ತನಗ ಮ್ಯಾಗ್ನೆಟ್ ಲೆಗ್ ಒಯ್ಪುಂಡತ್ತೆ ಆಗ ಕೇಶಾತ್ಕರ್ಷಣ ಗುಣ ಬನ್ಪ ಭೂಮಿದ ಅಡಿತ ಅಸರ್ನು ಸೂರ್ಯ ಒಯ್ಪ ಮಿತ್ತು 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 ಬರ್ಪುಂಡು ಮಿತ್ತು ಮಿತ್ತು ಬರ್ಪುನಿ ಉದಲ್ಲ ನೆಟ್ಟು ಮಿತ್ತು ಬತ್ತಂಡತ್ತೆ ಮಿತ್ತು ಬತ್ತಿನಂಚಿತ್ತಿನ ಈ ನೀರಿನ ಸೂರ್ಯರಶ್ಮಿಗೆ ಆವಿ ಹಾಕೊಂಡು ಆವಿ ಆದು ಕೂಡ ಬಾನ ಸೇರಿದು ಮುಗಲಾಪುಂಡು ಆಂಡ ನಮ್ಮ ವೃಕ್ಷ ಸಂಕುಲಲು ದಾದ ಮಲ್ಪುಂಡು ಕೇಂಡ ಉದೇನ ಆವಿ ಆವಂದು ಲೆಕ್ಕ ತಡಪುಂಡು ನಿಕುಲು ಜೋರು ದೊಂಬುದ ಪೊರ್ತುಡು ಬನ ತಡೆ ಪೋಲೆ ಐತ ಬೆಜಕ್ರನ್ ನಿಕುಲು ಕಂಕನೆ ಮಾಡಲ ಐತ ಮುದಲ್ಡು ನಂಚ ಸಂಪಿಪ್ಪುಂಡು ನೀರ್ದ ಪಸೆಪ್ಪುಂಡು ಒಂದು ಅಂತರ್ಜಲನ ಸಂರಕ್ಷಣೆ ಮಲ್ಪಣ ಐಕ್ಯಬೋಡಾದೆ ಈ ನೆಲತ ವೃಕ್ಷ ಸಂಕುಲಲು ಒರಿಯೋಡು ಆತು ಮಾತ್ರ ತಂದೆ ನಮಕ್ ರೋಗ ಏತು ನಮನದ ರೋಗ ಲೆಕ್ಕ ವಾತ ಪಿತ್ತ ಕಫ ಐತ ಏರಿಳಿತ ಆ ಮೂಜಿಲ ಬೋಡು ಮೂಜಕ್ಕಲ ಅರಸೊತ್ತಿಗಂಡು ಅವು ಏರಿಳಿತ ಅಂಡ ನಂಗೆ ರೋಗ ಅದೇ ಆಂಡ ಆ ಮೂಜೆನ ಸೇರಿದ ರಡ್ಡೆ ನಮನದ ರೋಗ ಓಕೆಂಡ ಒಂಜಿ ಮಾನಸಿಕ ರೋಗ ರಡ್ಡನ ದೈಹಿಕ ರೋಗ ಆದಿ ಬೊಕ್ಕ ವ್ಯಾಧಿ ಈ ರಡ್ಡೆಕ್ಕಲ ದುಂಬುದಕ್ಕಲು ಪ್ರಕೃತಿನ ಅವಲಂಬಿತರಾದಿದ್ದೇವೆ ನಮಕ್ ವಾತ ಪಿತ್ತ ಕಫ ಸಹಿತವಾಯಿನ ನೂತ ಎನ್ಮ ವಿಧದ ಸಿಕ್ಕಿಗೆ ಸಾವಿರತ್ತ ಎನ್ಮ ವಿಧದಲ್ಲ ಮಿಕ್ಕಿನಂಚಿತ್ತಿನ ಮರ್ತ ಮೂಲಿಗೆದ ದೈ ಬೂರು ಬಳ್ಳಿ ಮರತ ಕೋಪೆಲಿ ತುಳು ನಟಿತ ಕಾಯೇರು ಬೊಕ್ಕ ಕನಪಡೆ ರಡ್ಡೆನ ಬುಡ್ತು ಬೊಕ್ಕ ಮಾತೆತ್ತಲ ಕೊಡಿಕ್ಲೇನು ಕರ್ತದ ಕಷಾಯ ಮಲ ಕೊಡಿಕ್ಲೇನು ಕಿನ್ಕದ ಕಷಾಯ ಮಲ್ತೊಂದಿತ್ತೇವೆ ಆಟಿ ತಿಂಗಳು ಒಂಜಿ ದಿನ 31 ದಿನ 31 ದಿನ 14 ದಿನ 14 ನಮನದ ಕಷಾಯ ಐಟ್ ಶರೀರ ಕೃಷಾಪುಂಡು ಕೃಷಾಯಿನ ಸಂದರ್ಭ ಧಾತು ಪುಷ್ಟಿಗೆ ಬೇತೆ ಬೇತೆ ರೀತಿಯ ತೆನಸಲಿನ ಅವು ಕೇನೆದಾದಿಪ್ಪು ಕೆರೆಂಗದಾದಿಪ್ಪು ಪತ್ರೊಡೆ ಆದಿಪ್ಪು ಮರಚೇವುದ ಐತೊಟ್ಟಿಗೆ ತ್ವಜಂಕದ ತೊಪ್ಪುದ ಪತ್ರೊಡೆ ಆದಿಪ್ಪು ಅತನ ಕಣಿಲೆ ಬದಂಗಿದ ಕಜ ಐತ ಆಟಿ ತಿಂಗಳದ ತೆನಸಿಗೆ ಒಂಜಿ ಗಂಟೆ ಬೋಡು ನಂಗೆ ವ್ಯಾಖ್ಯಾನ ಆತ್ ಉಂಡು ದಾಯಿಕೆಂಡ ಆಟಿ ತಿಂಗಳು ಕೀರು ಗಿಡದ ಬರ್ಪುನಂಚಿತ್ತನ ಬರ್ಸ ಶೀತ ಕೊಟ್ಟಿನ ಪೊರ್ತು ಶೀತಗು ಬೆಪ್ಪು ಸಂಪುಗು ಬೆಪ್ಪು ಹೋಗೆಂಡ ತೇವು ತ್ವಜಂಕ್ ಒಣ್ಣಾದ ಪುಟ್ಟೆರೆ ಬಲ್ಲಿ ತ್ವಜಂಕಾದ ಕೊಡಿಪೆರೆ ಬಲ್ಲಿವನ್ನ ಗಾದೆ ಕೇಳವ ಆಂಡ ನಿಕಲ್ಪುರ ಬೇತೆ ಬೇತೆ ರೀತಿಯ ಕಾಫಿ ಬರ್ದಿಪ್ಪರ್ ನಿರರ್ಗಳವಾದ ಇಂಗ್ಲಿಷ್ ಬಾತೇರ್ ನಕಲು ಕಡ್ಡೆ ಎಜುಕೇಟ್ ಕಲ್ತ ನಕಲು ನಿಕಲು ಬೇತೆ ಬೇತೆ ರೀತಿಯ ಕಾಫಿ ಬರ್ದಿಪ್ಪರ್ ಆಂಡ ಏರಾಂಡ ತ್ವಜಂಕದ ಬೀಜದ ಕಾಫಿ ಬರ್ತಾರ ಎನ್ನಮ್ಮ ಎಂಕ್ಲೆ ಕೊರೊಂದಿತ್ತೇರು ಎಂಕ್ಲೆಗೆ ಶೀತದ ಸಂತಾನ ಜನ ತ್ವಜಂಕದ ಬೀಜ ಐತ ಕಾಫಿ ಉಂಡತ್ತೇವು ಶೀತಕ್ಕೂ ಬಾರಿ ಮರ್ದವು ಆಂಡೆ ಇಂಚಿತ್ತಿನ ಈ ತೊಪ್ಪುಲಿನ ತಿನ್ನೋಡುಂದಂಡ ಪ್ರಕೃತಿ ಒರಿಯುಡು ಪ್ರಕೃತಿದ ಸಂರಕ್ಷಣೆ ಆಡುಂದ ನಮ್ಮ ಪನ್ಪ ಈ ಮಾತ ಗಿಡಮೂಲಿಕೆದ ಮರ್ತಲು ಪ್ರಕೃತಿನಿತ್ತ ಕಾಯರು ಕನಪಡೆ ರಡ್ಡೆಯನ್ನು ಬುಡ್ದಿತ್ತ ಕಾಯರೆಲ್ಲ ಆಯುರ್ವೇದ ಮರ್ದಿಗೆ ಬಳಕೆ ಮಲ್ತೊಂದುಂಟು ಪನ್ಪನ ಅರ್ಥ ಮಲ್ತೊಂಡು ಇಂಚ ಈ ಮಾತ ಮರ್ದಲೆಡು ಆಯ್ತ ಅರಸು ಏರ್ಕೆಂಡ ಪಾಲನೆ ಆಟಿದ ಅಮಾಸೆದ ನಮ್ಮ ಪಾಲಕೆತ್ತದ ಕಷಾಯ ಬರಪ ಆಸ್ಟೋರಿಯಾ ಸ್ಕಾಲರಿಶ್ ಪನ್ಪನವು ಸಸ್ಯಶಾಸ್ತ್ರೀಯ ಪುದರ್ ಸಂಸ್ಕೃತಡು ಸಪ್ತಪರ್ಣಿ ಎಂದು ಪುದರ್ ತುಳುಟು ಪಾಲೆ ಪಾಲೆ ಕೆತ್ತೆ ಲಕ್ಕುನಿಟ್ಟ ಹತ್ರ ಪಾಲೆದ ಕೆತ್ತೆ ಎಂದು ಪಣಪನೆ ಅವೇನು ದುಮ್ಮನಾನಿ ಆಟಿದ ಅಮಾಸೆ ದುಮ್ಮನಾನಿ ರಘುನಾಥ ಕಿನಿ ಹುಲ್ಯಗಾಂಡೆ ಆಯ್ತ ದುಮ್ಮನಾನಿ ಬಿದಾಡು ಹೋದಾಯ್ತ ಮುದೆಳ್ಳು ಕೆತ್ತುನು ಪಾಲೆದ ಮರತ ಕೆತ್ತು ನಿರ್ಮಲ ಮಲ್ಪುನು ನಿರ್ಮಲ ಮಲ್ತ ಆಯ್ತ ಮುದೆಳ್ಳು ಒಂಜಿ ಕಲ್ಲು ದೀಪಿನಿ ಆಯ್ತ ನೆತ್ತಿಗೊಂಜಿ ಕೇಪಲ ಪೂ ದೀಪಿನಿ ಪಾಲದ ಮರಕೊಂಜಿ ಒಕ್ಕನೂಲು ಕಟ್ಟುನು ಕೈ ಮುಗಿನು ಎಲ್ಲ ಪುಲ್ಯಕಲ ನಾಲನೆ ಜಾಮಂದ ಪೊರ್ತುಗು ಬರ್ಪೆ ಮರ್ದಾಯಿನ ಮರ್ತುಲಿ ಮರಟು ಸೇರ್ದು ಕೂಡ ಸತ್ಯೋಳೆ ಪಣದ ಕೈ ಮುಗಿದು ಕೈ ಮುಗಿದು ಬನ್ನಾಗ ಬನ್ನಾಗ ಎಲ್ಲಿಯಪ್ಪನ ಮಗಲಲ್ಲಿ ತಂಬೋದಿತ್ತೇನೆ ಮನದಲ್ಲಿ ಕಾಂಡೆ ಪಂಡ ಆಟಿದ ಮಾಸದಲ್ಲಿ ಕಾಂಡೆ ನಾಲೇ ಕಾಲ ಗಂಟೆಗೆ ರಂಗನಾಥಕಿನಿ ಕತ್ತಲೆಗೆ ಬತ್ತಲೆ ಬಿದಡಿ ಕೆತ್ತೆಗನೆ ಬಿದಡ್ನಾಗ ಯಜಮಾನ್ದಿನ ಬಂದ್ಬಿಂದ ದಾದ ಒಂಜಿ ಬೊಳ್ಕಲ್ಲೊಂದು ಕೇಳಬಾಡ್ಲ ಆರು ಆ ಒಂಡಿ ಮೇರೆ ಬಿದರ್ದು ಹೋನಾಗ ಅವಳು ಪೋದು ಕೆತ್ತೆನ ಕೆತ್ತದ ಕಣ್ಣಾಗ ಮಗೆ ಕೇಳು ಅಂದ್ರೆ ಪೊಪ್ಪ ಈರುದಾಯೆ ಕತ್ತಲೆಗೆ ಒಬ್ಬನಿ ಐಟ್ ಮೆಡಿಸಿನ್ ಗುಣ ಇತ್ತಿಂದ ಬೊಕ್ಕಲು ಇಪ್ಪುಂಡತ್ತ ಆಹಾ ಇಜ್ಜಿ ಮಗ ಅವು ಸೂರ್ಯರಶ್ಮಿ ಐಕ್ ಬೂರುಂದಂಡ ಆಯ್ತ ಶಕ್ತಿ ಕ್ಷೀಣ ಆಪುಂಡು ಪ್ರಕೃತಿದ ಬಿಲೆ ಅಂಚ ಅದು ಕತ್ತಲೆಗೆ ಬತ್ತಲೆ ದಾಯಿ ಒಬ್ಬನಿ ಅವು ದಾಯಿ ಐಕ್ ನೂಲು ಕಟ್ಟುನು ಆಯ್ತ ಮುಂದೆ ಕಲ್ಲು ದೀಪಿಂದಾಯ ಆರು ಮಣ್ ಬೇರು ಆಯ್ತ ಮುದೆಲು ಕೆತ್ತುನು ದಾಯಿಗಿಂದ ಕೇಂಡ ಮಗ ಯಾನ ಕತ್ತಲಿಗೆ ಒಬ್ಬನಿ ಆಯ್ತ ಮುದೆಲು ಚೇಳಿತ್ತುಂಡ ಕಂದೊಡಿತ್ತುಂಡ ಅವು ತುಚ್ಚಿಂಡ ಹಿಂಗೆ ಸಮಸ್ಯೆ ಆಪುಂಡತ್ತೋ ಐಕ್ ತುಂಬೆ ನಿರ್ಮಲ ಐಕ್ ನೂಲು ದಾಯಿ ಕಟ್ಟುನು ಯಾನಲ್ಲೇ ಪಾಲದ ಕೆತ್ತೆ ಬಣ್ಣದ ಕನಪಡದ ಕೆತ್ತೆದ ಕಷಾಯಗಂತಂಡು ಕೆತ್ತೆಗಂತಡ ಮಾತೆಲ್ಲ ಜೀವ ಕೊಪ್ಪುಂಡತ್ತ ಐಕ್ ಪೂರ್ವ ತಯಾರಿ ಅವು ಕಲ್ಲು ದಾಯಿ ಇತ್ತೀನಿ ಅವ ಬತ್ತಲೆ ಗೊತ್ತುಂಡದ ಮಗ ಕತ್ತಲೆಗೆ ಬೋತ ಅವಳು ಕೆತ್ತೆರೆ ಕಲ್ಲು ನಾಡದ ಪುಲ್ಲಿ ಅಂಡ ఒక ಕಾಣದ ಬೀರ ಬರ್ಬಿಲ್ಲ ಬಾಕಿದಾಗ ಲಂಕ ಕಲ್ಲು ಹಾಕಿರು ಬೀರ ಬರಡುತ್ತಾ ಐಕ್ ಪೂರ್ವ ತಯಾರಿ ಅಚ್ಚ ಕಲ್ಲಡದ ಇದ್ದದ ಕಣಪನ ಹೌದಾ ಕಲ್ಲಡೆ ಗುದ್ದೋಡು ಕರ್ಬ ತಾಗಂಡ ನಂಜಿ ಅವು ಐಕ್ ನಮ ದುಂಬುದ ಕುಲಿ ವ್ಯವಸ್ಥೆನ ಮಲ್ದಿನ ಐಕೋಸ್ಕರ ಅಂದ್ ಕತ್ತಲಿಗೆ ದಾಯಿ ನಮ್ಮ ಬತ್ತಲೆ ಒಬ್ಬನೇ ಇರ್ಬಣ್ ಬರಂಚ ಐಟೊಂದು ಸಂಗತಿ ಉಂಡು ಮಗ. ಐನು ಸಂಧ್ಯಾಕಾಲ, ಐನು ಸಂಧ್ಯಾಕಾಲ ನಿಜವಾಯಿನ ಬ್ರಾಣಿಯರು ಐನು ಸರ್ತಿ ಸಂಧ್ಯಾ ಆವಂದನೆ ಅಲ್ಪ, ನಿಜವಾಯಿನ ಮುಸಲ್ಮಾನರು ಐನು ಸರ್ತಿ ನಮಾಜ್ ಮಲ್ಪು, ಕ್ಷತ್ರಿಯರು ಮೂಜಿ ಸರ್ತಿ ಚಪುರಿಪ್ಪುಂಡು ಬಿಡಿ. ಅಂಡ ಸಂಧ್ಯಾಕಾಲ ಬಂಡ ದಾದ, ಸಂಧ್ಯಾಕಾಲ ಬಂಡ ದಾದ ಕೆಂಡ ನಮ್ಮ ಶ್ವಾಸೋಚ್ಛ್ವಾಸ ಮಲ್ಪ ಒಂಜಿ ಮುಂಗುಡು ಮಾತ್ರ ಶ್ವಾಸೋಚ್ಛ್ವಾಸ ಇಪ್ಪುನು ಅಂತ ಪೊರ್ತು ಭರತ ಮುಂಗುಡು ಅಂತ ಪೊರ್ತು ರಥ ಮುಂಗುಡು. ಅಂಡ ಸಂಧ್ಯಾಕಾಲದ ಪೊರ್ತು ನಮ್ಮ ರಡ್ಡು ಮುಂಗುಡ ಉಚ್ಛ್ವಾಸ ನಿಶ್ವಾಸ ಮಲ್ಪ, ಈಡ ಬಿಂಗಳ ಸೂರ್ಯನಾಡಿ ಚಂದ್ರನಾಡಿ ಅಪ್ಪ ರಡ್ಡು ಮುಂಗುಳ ಉಚ್ಛ್ವಾಸ ನಿಶ್ವಾಸ ಮಲ್ಪನ ಪೊರ್ತು ಸಂಧ್ಯಾಕಾಲ. ಆ ನಾಲ್ಕನೇ ಜಾಮಂದ ಪೊರ್ತುಡು ಖಾಲಿ ರಡ್ಡು ಮುಂಗುಡು ಮಾತ್ರ ಶ್ವಾಸೋಚ್ಛ್ವಾಸ ಮಲ್ಪುನಂತ ಮಗ ಇಡೀ ಪ್ರಕೃತಿ ಶ್ವಾಸ ಪುಡೊಂದಿಪ್ಪು ನಂಕು ಪಡು ಅಪಿನಂಚಿತ್ತಿನ ಆಂಗ್ಲಡು ಬಂದ್ಪುಂಡ ಆಮ್ಲಜನಕನು ಕೊರ್ಪುನ ಪೊರ್ತು. ಅಪಗ ಖಾಲಿ ಮೂಂಕುಡತ್ತ ನಮ್ಮ ಶರೀರದ ರೋಮ ರೋಮಲೆಡು ನಮ್ಮ ಶ್ವಾಸೋಚ್ಛ್ವಾಸ ಮಲ್ಪ ನಂಗೆ ಆರೋಗ್ಯ ವೃದ್ಧಿ ಅವಡು ಪ್ರಕೃತಿ ಮಟ್ಟಿಲ್ಲ ಐಕ್ಯವಾಡದು. ಆ ಪೊರ್ತುಡು ಕತ್ತಲಿಗೆ ಬತ್ತಲೆ ಪೋಪಿನ ಮಗ ಐಕೊಂದು ಎಲ್ಲ ಕಥೆ ಬಂದ ಹನುಮಂತ ದೇವರಿಗೆ ವರ ತನ್ನ ಮೆಗ್ಗಿ ಭೀಮಡ ಬಂದ್ಬಿಗಿ ಎನ್ಲಕ ವಜ್ರ ಶರೀರ ಯಾವಡ ಎನ್ನ ಬಾಯಿದೊಳಬೋದು ಪಿರಾಡು ಬಲ ಬೇಗ ಇರ್ರಿ ಬೇರೆ ಬಾಯಿದೊಳಬೋದು ಪಿರಾವಿನ ಬಂದ ನರಕಾಣಿಗೆ ಐಕ ಕಟ್ಟಗಳು ಕಿಂದ ಮಾರ ಈತೆ ಪೊರ್ತಿಪ್ಪು ನಾವು ಈ ಪೊರ್ತಾಡು ರಪಕ್ಕ ಖಾಲಿ ಕೈಯಾಳ ಬಾಡ ಕೈ ಬಾಡಿರು ಬಾಯಿ ಕೈ ವಜ್ರದ ಕೈಯಾಂಡ కొంచెం పూర పోతుడ ఆర్ల వజ్ర శరీరం నమలాంచేనే ప్రకృతిలో పూర పోతుండ నమ వజ్ర శరీరం అతో ನಮ್ಮ ప్రకృతిలో పోతు జయపలకంత మూಲೆ ಸೆಟ್ಟಿಂಗ್ ಮಲ್ತು ತಿಂತು ಅದೇ ಪಂಡಿತ ಆತಲ್ಲ ಮಲ್ಪುತ್ತ ಅಂಚ ನಮ್ಮ ಖಾಲಿ ಬಿರಿಯಲು ಮಾತ್ರ ವಜ್ರ ಆಪುನಿ ಶರೀರ ವಜ್ರ ಆಡುದಂಡ ಪ್ರಕೃತಿದ ಮಟ್ಟಿಲ್ದ ನಮ್ಮ ಇತ್ತಂದಂಡ ಐತ ಮೌಲ್ಯವನ್ನು ತೆರೆದ ಅಳವಡಿಸಂಡ ನಂಗೆ ಪಲ ನಿರೋಗ ಆಪುಂಡು ರೋಗ ದಾಂತಿ ನಂಚಿತ್ತಿನ ಬದುಕು ನಮ್ಮವಾಪುಂಡು. ಇಂಚ ಎಂತ ಬಗ್ಗೆ ಮರ್ದದ ಬಗ್ಗೆ ಎತ್ಲ ಪಣಪನಾಥ ವಿಷಯ ಉಂಡು, ಎತ್ಲ ನಂಗೆ ವಿಷಯ ಉಂಡು. ಇಂಚ ಪಾಲಕೆತ್ತದ ಕಷಾಯ ವರ್ಷದ 324 ದಿನ ನಂಗೆ ಸೀಕು ಸಂಕಟ ಬರಂದಿಲೆಕ್ಕ ಕಾಪು ಅಂಚಾದ ಮಾತಾ ಧರ್ಮದ ಕುಲದೇನು ಬರ್ಪೇರು ಅಂಡ ಭಾರಿ ಬೇಜಾರ್ದಾದ ಗೊತ್ತುಂಡೆ. ಈ ಪಾಲದ ಮರ ನಿಖಲು ಕೇನೋಡು ಎಲ್ಲ ದಿನ ಧರ್ಮ ನೇಮ ಮಲ್ಪುಣದಂಡ ಆ ಪಾಲದ ಮರದ ಏಳರ ಕೋಲದ ಕಂಬಾವಳು ಒಂಜೆಲ್ಲ ಮದ್ವೆ ಮಲ್ಪುಂಡ ಮುಹೂರ್ತ ಕಬೇಕು ಪಾಲದ ಮರತವ ಅವಳು ದಾಯಿಗ್ ನಂಗೆ ನೆಗೆಟಿವ್ ಎನರ್ಜಿ ಬರಂದಿಲೆಕ್ಕ ಪಂಡ ಋಣಾತ್ಮಕ ಶಕ್ತಿಲು ಬರಂದಿಲೆಕ್ಕ ಕಾಪು. ದುಂಬದ ಕಾಲಡು ದೇವಸ್ಥಾನ ದೈವಸ್ಥಾನ ಮಠ ಮಂದಿರ ಗುಡಿ ಗೋಪುರದ ಎದುರು ಆಳೆತ್ತರದ ಪಾಲದ ಮರಿತ್ತುಂಡು ದಾಯಿಗ್ ಇತ್ತೆ ಎತ್ತರದ ನೆತ್ತ ಕೊಡಿಟುಂಡು ಅದು ಲೈಟ್ನಿಂಗ್ ಅಗೇನ್ ರೆಸಿಸ್ಟ್ ಲೈಟ್ನಿಂಗ್ ಇಂಗ್ಲಿಷ್ ಅದೇ ಹೆಂಗ್ ಗೊತ್ತು ಇಂಗ್ಲಿಷ್ ಗೊತ್ತು ಸಿಡಿಲು ನಿರೋಧಕ ಅದೇ ತೆಡ್ಲಾಕಂದಿಲ್ಲ ಕಾಪುನ ಪಾಡುವ ದುಂಬುದ ಕಾಲಡು ಈ ಪಾಲದ ಮರ ಸಿಡಿಲು ನಿರೋಧಕ ಆದ ಕೆಲಸ ಮಲ್ತೊಂದಿತ್ತು. ಐಕ್ಯವಾಡಾದ ದೇವಸ್ಥಾನ ದೈವಸ್ಥಾನ ಮಠ ಮಂದಿರ ಗುಡಿ ಗೋಪುರ ಚರ್ಚ್ ಮಸೀದಿ ಇದ್ದರೆ ಆಳೆತ್ತರದ ಪಾಲದ ಮರ ಆಲೋಚನೆ ಉಂಟು ತೆಡ್ಲಾಕಂದಿಲ್ಲ ಕಾಪುನ ಮರಕ್ಕೆ ಸಸ್ಯಶಾಸ್ತ್ರ ಎಂಬುದರ ಆಸ್ಟ್ರೇಲಿಯಾ ಸ್ಕಾಲರ್ಶಿಪ್ ಸಂಸ್ಕೃತದ ಸಪ್ತಪರ್ಣಿ ಆಂಗ್ಲದ ಪುಟ್ಟೋಕ್ಲೇನು ಬುಡ್ಪಾಯರ್ನ ನಕಲು ಬರೀತೀರು the devil tree ಆಗಲೇ ಒಯ್ತು ಪಾಡೋಡು ಬನ್ನಿ ಡೆವಿಲ್ ಟ್ರೀ ಅಂತ ಬರೀ ನಮ್ಮನ್ನು ರಕ್ಷಣೆ ಮಲ್ಪನ ಮರ ಆಪುನ ಮರ ಡಿವೋಷನಲ್ ಟ್ರೀ ಅದೇ ಕಾರಣ ಕೇಂದ್ರ ಇತ್ಯದಗಳು ಕೆಲವು ಹೊಸ ಹೊಸ ಕಲ್ತಿನ ಬಂಡೆಗಳು ಅವು ಕತ್ತಲ್ಸಾರೆ ಅವು ಹೂ ಮುಟ್ನಾಗ ಅವು ದುಂಬಿಗಲವಂತೆ ಮಂಡೆ ಗಿರ್ಮಿಟ್ ಹಾಕೊಂಡು ಐಕ್ ಬೋಡದ ಅವಿನ ಕಡ್ಪುನು ಐಟ್ ಐಕ್ ಭೂತ ಉಂಡು ಐಕ್ ಕಡ್ಪುನು ಐಕ್ಯ ಮಂಡೆ ಯಾನು ಮಾರ್ರೆ ಪೋಸ್ಟ್ ಮ್ಯಾನ್ ಕಾಕಾಜಿ ಕೊರ್ರೆ ಕೆಲವು ಅರ್ಜೆಂಟ್ ಲಿಫ್ಟ್ ದಲ್ಲ ಸುಯ್ಯ ಬಲಿಗು ಬಲ್ತದ ಲಿಫ್ಟ್ ದಾಲ ಒತ್ತಿ ಬಿಟ್ಟಿಗೆ ಸುಯ್ಯ ಬಾಕಿಲು ಬಿಡು ಬಾಕಿಲು ಉಲ ಇಂಜಿ ನಾಲೈದು ಜನ ಪೇರು ಎಂಕಾಯ್ದು ಪಿದೈ ಬಂದಾಗ ದಂಬು ಕಡ್ದು ಒಬ್ಬ ಕಾರಣ ಸೆಂಟದ ನಾತು ಆ ಕೆಮಿಕಲ್ the ಸೆಂಟದ ನಾತ 10 ದಿನ ಮೀವಂದಿಲ್ಲ ನಮ್ಮ ಪಾಡೋನ್ವಾ ಆ ನಾತು ನಂಗೆ ತಡೆ ತೊಂದ್ರೆ ಹಾಪುಂಡು ಬೇಜಾರು ಸೆಂಟ್ ಅವನ್ ನಂಗೆ ತಡೆ ತೊಂದ್ರೆ ಹಾಪುಂಡು. ಈ ಪಾಲದ ಮರ ಕೊಂಚ ಕನಿಷ್ಠ ಪೂಬಿಡ್ಪಿನ ಹಕ್ಕಿಜ್ಜ ಪೂಬಿಡ್ಪಿನ ಹಕ್ಕಿಜ್ಜ ಅಂಚಿತ್ತನ ಹಕ್ಕನ್ನು ಕಸಿಯರೆ ನಮಯೇರಿ ಯಾ ನಿಕ್ಕಂಡ ಮಾತೆಲ್ಲ ವಿನಮ್ರ ವಿನಂತಿ ಮಲ್ಪುನು ಎಂಜಿನ ಸೀಕ ಸಂಕಟ ಬಂಡ ಈಗ ಭದ್ರತೆಗೆ ಬಾಡಾದ ಈ ಸಂಸ್ಥೆ ಸಾಧನೆಯನ್ನು ತೊಚ್ಕೊಂಡು ನಿಖಲ್ನ ಪನವುಡು ನಿಖಲು ಹೊರ್ತದು ನಿಖಲ್ನ ಬದುಕು ಭದ್ರತೆ ಮಾಡ್ಕೊಂಡು ಈ ಸಂಸ್ಥೆ ವ್ಯವಸ್ಥೆ ತೊಟ್ಕೊಂಡು ಐತೊಟ್ಟಿಗೆ ಪ್ರಕೃತಿನ ಒರಿಪುನಂಚುತ್ತನ ಕೆಲಸ ನಮ್ಮವರು ಆಪುನಲ್ಕ ಈ ಪ್ರೇರಣೆ ಆಪುನಲ್ಕ ಜನಕ್ಕೂ ಉಡಲ್ದು ಇನ್ನಿತ ಈ ಆಟಿದ ಕಾರ್ಯಕ್ರಮದ ಮುಖ್ಯನ ಬಿತ್ತುನ ಕೆಲಸ ಮಾಡ್ತಾರೆ ಮೊಗುಲೆಂಜನ ಮೊಗುಲು ಮುಂದಿನ ಮಾರ್ಕೆಟಿಂಗ್ ಅದೇ ಅಂದ ಅಂಚೆನೆ ಈ ಪಾತ್ರೆಗಳು ಮಾರ್ಕೆಟ್ ಮಾಡ್ತು ಮುಂದೆಲ್ಲ ಮಾತೆಲ್ಲ ಹರಡವು ಅಪನಿದಾನೆ ಹಾಕೊಂಡು ನಿಖಲ್ ಐತೊಟ್ಟಿಗೂ ಸಾರ್ಥಕ ಎಲ್ಲ ಒಂದು ಮಾರ್ಕೆಟಿಂಗ್ ನಾನು ಪೋಸ್ಟ್ ಆಫೀಸ್ ಹಿಡುಪು ಆಯ್ತಾ ನಡುಟ್ಟಿದೆ ಬರ್ತೀನಿ ಇತ್ತ ನಿಖಲಿಗೆ ಪಟ್ರೆ ವಾರೀತಿದ ಮಾರ್ಕೆಟಿಂಗ್ ನಿಖಲ್ನ ವಾರೀತಿದ ಒಂಜಿ ಇನ್ಶೂರೆನ್ಸ್ ಇಲ್ಲನ ಎಂಕಲ್ನ ಡಿಪಾರ್ಟ್ಮೆಂಟ್ ಅಂಚಿತ್ತಿನ ಉಂಡು ಅವನ ಅನ್ಕೊಂತ ತಾಂಡಿದ ಬರ್ಕೊಂಡು ಬಡ್ಚ ಅಚ್ಚ ಬಂಡ ವಿಷಯ ವಿಷಯ ಎಲ್ಲ ಬೇತೆ ಬೇತೆ ಇಂಚ ಈ ಆಟಿದ ಅಮಾಸಿದ ಪಾಲದ ಮರತ ಪುರ ಪಂಡ ಸರಿ ಆಲೋಚನೆ ಮಲ್ಪಲೆ ಒಂದು ಏತು ಬುದ್ಧಿವಂತರು ನಮ್ಮ ಹಿರಿಯಾಕಲು ಒಂದು ಕೇಂದ್ರ ನಮ ಎನ್ನುವ ಆಟಿ ತಿಂಗಳು ಬಡತನ ಉನರ್ಜಿ ತಿನರ್ಜಿ ಈತ ಪುರ ಫುಡ್ ಅವು ದಾದ ಸಂಗತಿ ಈತ ಫುಡ್ ಅಂದಾತನ ದುಂಬದ ತೆನಸುಲು ಪುರ ಸರಿ ಆಂಡ ಆಯ್ತ ವಿಷಯದಾದ ಕೇಂದ್ರ ನಮ್ಮ ಶ್ರೀಮಂತರು ಜಗತ್ತಲ್ಲಿ ಏರ್ಲೈಚರು ಶ್ರೀಮಂತರು ಬಂಡ ಕಾಸುಡಂದತ್ತು ನಮ್ಮ ಅಪ್ಪೆ ಉಳ್ಳಿರ್ದುಲೆ ನಮ್ಮ ಅಪ್ಪೆ ಬೆದ್ದಿನ ಅಪ್ಪೆ ಇರ್ದಲ್ಲ ಭೂಮಿ ಅಪ್ಪೆ ಋತುಮಾನವ ಅನುಸಾರವಾದ ನಮ್ಮ ಬಂಜಿಗೆ ಬೋಡಾಪಿನ ತೆನಸನ್ನು ತನ್ನ ಮಟ್ಟಿಯಲ್ಲಿ ಆಲು ತಯಾರು ಮಲ್ತು ಕೊರ್ಪಲ್ ಹಾಲು ತಯಾರು ಮಲ್ತು ಕೊರ್ಪಲ್ ಅಲ್ಲಿಗೆ ನಮ್ಮ ವಾ ಪೊರ್ತುಗು ವಾ ಬಡ ವಾ ಪೊಸಿಕ್ಕು ವಾ ಮರ್ದು ಅಲ್ಲೇ ಗೊತ್ತುಂಡು ಆಲೋಚನೆ ಮಲ್ಪುಲೆ ಕಾಂಡೆ ನಾಲೇ ಕಾಲು ಗಂಟೆಗೆ ಲಕ್ಕಿನಂಚೊತ್ತನ ಯಜಮಾನೆ ತರೆಕೊಂಜಿ ತರತ್ರ ಎಳತ್ರ ಕಟ್ಟದು ಸೀದಾ ಪೋಪುನಿ ಆಯನ ದೇವಸ್ಥಾನ ಹೋಗಂಡ ಕಿದೆ ಆಯನ ಚರ್ಚ್ ಹೋಗಂಡ ಕಿದೆ ಆಯನ ಮಸೀದಿ ಹೋಗಂಡ ಕಿದೆ ಐಕೆ ಬೊಗ್ಗಿ ಒಗ್ಗುದು ಎರುಬರಿನ ದೇರೊಂದು ಹೋಯಿ ನೊಗನಾಯನ ಬುಗೆಳ್ದಿಯೇ ಒರ್ಲ ಇಲ್ಲ ದತ್ತೆ ಅವೇನು ಮೀಪಾಯೆ ಮೇಪಾಯರೆ ಬುಡ್ದು ಸರಸರ ಅಂದ್ ಪೆಲಕಾಯ್ದ ಮರಕ್ಕೆ ಹೋಯ್ ಪೆಲತ್ತ ಮರಕ್ಕೆ ಹೋಯ್ ಒಂಜಿ ರಡ್ಡು ಮೂಜಿ ಪೆಲಕಾಯಿನ ಜಾಯ್ ರಡ್ಡು ಪೆಲಕಾಯಿನ ಇಂಚ ತುಂಬ ಭೀಮಲಗ ತುಂಬ ಇಲ್ಲ ಜಾಲ್ದ ಬಾಡಿ ಇದೇ ಪೆಲಕಾಯಿತೆ ಬಿಚ್ಚ ಜೋಗ್ಲೆಲ್ಲ ತಿನ್ಬಲ ಇಲ್ಲ ತಿನ್ ಇಮ್ಮೆ ಮೂರು ಜಾದ ಒಂಜಿ ಬೆಲ ಒಂಜಿ ಬೆಲಕಾಯಿನ ಪೆಲತ ಮರತ ಮುದ್ದೆಳ್ಳಿದಿತ್ತೆ ತಾಯಿ ಇಮ್ಮೆ ಒರಿಯಾಗೆ ಬೋಡು ಒಂಜಿ ಬೆಲಕಾಯಿ ಬಡ ಬಾಡಿ ಉಂಟ ಪೆಲಕಾಯ್ದ ಮೇಲ್ದ ಮುಳ್ಳುನ್ನು ಬಡ್ದಾಗ ಮಾತ ಕಲಸರ ಕಲ್ಪದಿನ ನಂಗೆ ಕೊಂಕಣಿಯರು ಮಾತ್ರ ಆ ಕುಲ್ದಾಯ ಗಂಡ ಓವೆಲ್ಲ ಬಿಡ್ಬುಜೇರು ವೈಟ್ ವಾ ತೆನಸು ಮಲ್ಪದಿಂದ ಅಕ್ಲೆ ಗೊತ್ತು ಬಂಡ ಅಂಚ ಐಟ್ ಪೆಲಕಾಯ್ದ ಮುಳ್ಳು ಬಿಡ್ದು ఒక ಮಾತೆಲ್ಲ ನಮ್ಮ ಆ ರಚ್ಚೆ ಗುಂಜಿದ ಚಟ್ನಿ ಅವೇನು ಐತೆದ್ರು ಸಾಕಿ ಐತಿ ಅಂಚ ಪೆಲಕಾಯಿ ನಿಮಗೆ ಅಲಕ್ಕ ಬಿಚ್ಚಾದು ಇವೇ ಇಡೀ ಪೆಲಕಾಯಿ ತಿನ್ನೊಂದು ಆಲೋಚನೆ ಬಂಜಿವೇನೆ ಆಪುಜ ಬಂಜಿವೇನೆ ಆಪುಜಿ ಐತ ಮರದ ಐಟೆ ಉಂಡು ಐನ ಬೋಲೆ ತಿಂದೇಳಿ ಇದೇ ಪೆಲಕಾಯಿ ತಿಂದಿನ ಒಂದು ಐದು ಸರಿ ಅಡಿಗೆ ಸಮ ಸಮ ಇಲ್ಲದ ಕಡೆ ಪುಡ್ದನತ್ತ ಕಾಂಡೆ ಅಟ್ಟಿಲ್ಲರ ಕಡೆ ಮಲ್ತಲ್ಲ ಮೊಲೆಗಳ ಬೇಡ ಪುಂಡು ಬಿಚ್ಚಾಯಲ್ ಮೋಲು ಬಿಚ್ಚದಾನ ಚಿನ್ನಿಗಿತ್ತಲ್ಲಿ ಚುಯಿನ್ ಚುಯಿನ್ ಜೋಕುಲು ಬರ ಭಾರವತ್ತ ಜೋಕುಲು ಬತ್ತ ಜೋಕುಲೆಗೆ ಮೋಲ್ ತಿನ್ನಾತ ಪೆಲಕಾಯಿ ಬರ್ರೆ ಆಪುಂಡ ಅಂಚನ್ ಜೋಕುಲೆ ಬರದ ಮೊಲೆ ತಿನ್ರೆ ಆಪುಂಡ ಮೋಲು ಒಂಜಿ ಬಿಚ್ಚನಾಗ ನಾಲ್ ಜೋಕುಲೈನ್ ಖಾಲಿ ಮಲ್ತ ಮೊಲೆ ತಿಂಡ್ರೆ ತಿಕ್ಕುಜಿ ಮೊಲೆಗೆಲ್ಲ ಬಡ ಆಪುಂಡು ಬಾಪ ಮೊಲ್ಲ ಅಪ್ಪೆತ್ತ ಮೋಲು ಜೋಕುಲೆ ಕೊಡ್ದನ ಒಕ್ಕ ಮೊಲೆಗೆ ತಿಂದ್ರೆ ಆವಡತ್ತ ಐಕ್ ರಪಕ್ಕ ಬಂದ್ಬಿನ್ ಆಟಿ ಬೆಲಕಾಯಿ ನಂಜಿ ಮಗ ಅಮ್ಮೆ ಬತ್ತೇನ ತೂಲ ಮಗ ಜೋಕುಲು ಪಿರಾಯಿ ಹೋನಾಗ ಮೊಲ ಗುಂಪು ಗುಂಪು ಬೆಲಕಾಯಿ ಈ ಜೊತೆನ ಬೋನೆ ಆತು ಬುದ್ಧಿವಂತರೇ ನಮ್ಮ ಹಿರಿಯಾಕಲು ಅರ್ಥ ಇದೆ ಜೋಕುಲಿಗೆ ಏತು ಬೇಡ ಆತು ಕೊಟ್ಟು ತನಕೇತು ತಿನ್ನೋಡು ತಿನ್ನೋಡು ಭಾರಿ ಬುದ್ಧಿವಂತಿಕೆಡು ದುಂಬದಕಲು ತನ್ನ ಬದುಕನ್ನು ಕಟ್ಟೊಂದಿತ್ತೇರಂದು ಯಾನ ಪನ್ಪುನಂಜಿ ನಿಖಲೇಂದ್ರ ಪನ್ಪುನ ಮನಸ್ಸು ಮಲ್ಪುನು ಆಲೋಚನೆ ಅಲ್ಪ ಆಟಿ ತಿಂಗೊಳ್ಡು ಪೊಣ್ಣನ ಅಪ್ಪೆಲ್ಲಡೆ ಕಡಪುಡ್ನ ಕ್ರಮ ಆಟಿ ತಿಂಗಳು ಪೊಣ್ಣನ ಅಪ್ಪೆಲ್ಲಡೆ ಕಡಪುಡ್ನ ಹೊಸ ಮದಿಮಲೆ ಪರಮದಿ ಮೇಲೆ ಎಲ್ಲ ಮುಖಲ ಬಿದಾಡುವ ಹೊಸ ಮದಿ ಮೇಲೆ ಮಾತ್ರ ನನ್ನ ತಯಾರ ಇತ್ತದಾದ ಕಾಂಡೆ ಬಬ್ಬಿನ ಮಧ್ಯಾಹ್ನ ಬರ್ತೀನಿ ಆಟಿಗಳು ಡುರ್ರ ಬಬ್ಬಿನ ಗಂಡನ್ ಡುರ್ರ ಆರ್ತೀನಿ ಅಲ್ಲ ಚಿಕನ ಮಟನ ಅವು ಆಟಿದ ಜನ ಜಿತ್ತೆ ಸುಕ್ಕ ದೇವು ಸಜಂಗ ಆಯ್ತಾ ಬಿಡ್ತು ಆಂಡ ಆಟಿಗುಲ್ಲರೆಲ್ಲ ತಗೊಂಡು ನೆಕ್ ಕೆಲವು ಜನ ಬಣ್ಪಿಂದಾದಗೆಂಡ ಆಟಿಕುಲ್ಲೆರೆ ಹೊಸ ಮದಿ ಮೇಲೆ ದಾಯ ಕಡಪುಡ್ನಕ್ಕೆ ಅನ್ನಾಗ ಆಟಿಡ ಅಲೆಗೆ ಕಂಡನೊಟ್ಟಿಗೆ ಇತ್ತದ ಗರ್ಭವಂತುಂಡ ಆಲು ಪೆದ್ದುನ ಸಮಯ ಪಗ್ಗು ಆಪುನು ಪಂಡ ಜನವರಿ ಆಪು ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಪಂಡ ಪಗ್ ಸಾರಿ ಏಪ್ರಿಲ್ ಆಪು ಏಪ್ರಿಲ್ ಪಂಡ ಪಗ್ಗು ಏಪ್ರಿಲ್ದ ಸಂಕ್ರಾಂತಿ ಇರ್ದ ಬೊಕ್ಕ ಪಗ್ಗು ಬರ್ತಿ ಏಪ್ರಿಲ್ದ ಸಂಕ್ರಾಂತಿ ಇರ್ದ ಬೊಕ್ಕ ಮಕರ ಸಂಕ್ರಾಂತಿ ಬೊಕ್ಕ ಪಗ್ಗು ಆ ಪಡ್ತುಡು ಬೆದ್ದುಂಡೆ ಏನೆಲ್ದ ಬುಲೆ ಪಗ್ಗು ಬೇಷ ಕಾರ್ತೆಲ್ ಆಟಿ ಏನೆಲ್ದ ಬುಳೆ ಬುಳೆಯರ ಬಿದಣ್ಣ ಬಡ್ತು ಮೋಲು ಪೆದ್ದರ ಬಿದಡಿ ಆಲೊಟ್ಟಿಗೆ ನಾಲ್ಕು ಜನ ಬೋಡು ಬೊಕ್ಕ ಬೆನ್ಪುನೇ ಈ ಕಾರಣಕ್ಕೋಸ್ಕರ ಆಟಿ ತಿಂಗಳು ಗರ್ಭವಂತರ ಬಲ್ಲಿಂದ ಒಂಜಿ ಲೆಕ್ಕ ಅಂಡ ಐದುಲ ಮುಖ್ಯದಾದಗಿಂದ ಆಟಿ ತಿಂಗಳು ಹೊಸ ಮದಿಮನನಿ ಆಟಿಗುಳ್ಳರ ಕಡಪುಣ್ಣು ಕರ್ಲ ಬಳ್ಳಿ ಸಂಬಂಧ ತನ್ನ ಬಾಲೆನು 18 ವರ್ಷ ತಿರ್ತದಿಂದ ಬಿಜಿನುಗೋಣ ಮಿತ್ತಿರಕ ಜಾಗ್ರತೆ ತಾಂಕದ ಮಲ್ಲ ಮಲ್ದ ಕೋಡೆ ಮುರನಿ ಇಂಚಿತ್ತಿನ ಪೊರ್ಲ ಗಂಟೆ ಜವಣೆ ಬಂದು ಮದ್ನಾಲ್ತು ಕೊರ್ತ ಕೊರ್ನಂಚಿತ್ತಿನ ಅವಲು ಸುರೂತ ತೆಡ್ಲು ಬರ್ಸೋಗು ಉನೆರದಾಂತಿನ ತೆನೆರದಾಂತಿನ ಸಂದರ್ಭಡು ಈ ಬಾಲೆ ಪೋರ್ತು ಬೀರಬಾರ ಬತ್ತಲ್ಡ ಬೊಕ್ಕ ಬೀರಬೋಯರೆ ಮನಸ್ಸು ಮಲ್ತು ಜಲ್ಡ ಆ ಪೋಡಿಗೆ ತಪ್ಪಗ ಅವೇ ಒಂಜಿ ಬಾ ಜೋಕುಲಾಯಿ ಬೊಕ್ಕ ಜೋಕುಲಾಯ್ಕು ಒಗ್ಗುದಿಪ್ಪೇರು ಒಂಜಿನಂಚ ಆಟಿ ತಿಂಗಳು ಪೋತಾಲ್ ಎನ್ನ ಬಾಲೆ ಮದ್ನಾದ ಪೋತಾಲ್ ಎಂಕ್ಲೆ ಅಕ್ಲೆಗೆ ತಿನ್ನರಜ್ಜಿ ಎಂಕ್ಲೆಗೆ ತಿನ್ನರಜ್ಜಿ ಎನ್ನ ಬಾಲೆಗೆ ಉಣರುಂಡಜ್ಜ ತಿನ್ರಂಡಜ್ಜ ಎನ್ನ ಬಾಲೆ ಬೈದೊಳ್ಳೆ ಯಾನು ತಿನ್ನಂದ ಎನ್ನ ಬಾಲೆನು ತಿನ್ಪದ್ವೇನೆ ಅಪ್ಪೆನ ಒಂಜಿ ಕರ್ಲದ ಸಂಬಂಧ ಆತೆತ್ತು ಗರ್ಭ ಉಂತುನ ಸಂಗತಿ ಅದು ಗೊತ್ತುಂಡೆ ಪಗ್ಗು ಕರಿಂಡ ಬೇಷ ಸಂಕ್ರಾಂತಿ ಒಕ್ಕ ಜಾತ್ರೆ ಉತ್ಸವ ಆಪು ಜನ ಪತ್ತನಾಜೆ ಕರಿಂಡತ್ತೆ ಬಡ್ಡಿ ವೈಪರೆಜ್ಜಿ ಜಾತ್ರೆ ಪತ್ತನಾಜೆ ಕರಿಂಡ ಐಡೊಕ್ಕ ಮದಿ ಮೇಲೆಜ್ಜಿ ಮದಿ ಮೆಜ್ಜಿಂದ ಆಯ್ವೊಕ್ಕ ಈ ಪಗ್ಗುಡು ನೆಟ್ಟು ಪುರ ಮದ್ನಾಯನಕು ಅಕಲ್ ಮನ್ಬಂದೆ ಗುಲ್ವೇರ ಇತ್ತದ ಫ್ಯಾಮಿಲಿ ಪ್ಲಾನಿಂಗ್ ಅಪಗೆತ್ತಂಡ ಇತ್ತತ್ತೆ ಫ್ಯಾಮಿಲಿ ಪ್ಲಾನಿಂಗ್ 2 ಇಯರ್ಸ್ ಬೇಡ ನಮಗೆ ಮಗು, ಒಂದು 3 ಇಯರ್ಸ್ ಬೇಡ, ಜಾಲಿ ಮಾಡುವ ಎಂಜಾಯ್ ಮಾಡುವ ಪಂಡು. ಈ ಬಡಾನಗೆ ಉಂಡುಂಡ ಮಾತ್ರತ್ತೆ ಆರೋಗ್ಯ ಬಡಾನಗೆ ಉನ್ನಡತ್ತೆ ಒಂದು ವಾಸ್ತವ ಸತ್ಯ ಅಂತ. ವ್ಯಕ್ತಿ ಬಡಾನಗೆ ಉನ್ನಡು ಬೊಕ್ಕ ಉನ್ನಡತ್ತಾ ಉಂಡ್ಪಿನೆ ಅಡಗೆ ಗ್ಯಾಸ್ಟ್ರಿಕ್ ಸ್ಟಾರ್ಟ್ ಆಗ್ತದೆ. ಉನ್ನಡತ್ತಾ ಉಂಡ್ಪಿನೆಕಲ ಬಡಾನಗ ಉಂಡ್ಪಿನೆಕಲ ವ್ಯತ್ಯಾಸ ಉಂಡು. ದಾಯಿಗೆ ಎನ್ನಗ ಬಡಾನಗ ಉಂಡುಂದಂಡ ಆಯಗ ಆರೋಗ್ಯಕ್ಕೆ ಶರೀರಕ್ಕೆ ಪತ್ತುಂಡು. ಅಂಚನೆ ಮದಿಮಾಯಿನ ಸಂದರ್ಭಡು ಅವೊಂಜಿ ಸಂತಾನಕ ಸಂತಾನ ಹೇತುಕಾರಕ ಯಜ್ಞ ಆ ಪೊರ್ತುಡು ದಾಲ ಒಂಜಿ ಸಂತಾನ ಆರೋಗ್ಯಪೂರ್ಣ ಸಂತಾನ ಉಂದಾಲಜಿ ನಮ ಪ್ರಕೃತಿಗೆ ಬೀಗ ಮಾಡ್ರೆ ಒಬ್ಬ ಪ್ರಕೃತಿ ಅರ್ಥವಾದ ವಿಷಯ ಆಯ್ತು ತಡೆ ಮಲ್ಪೇರೆ ಬೊಪ್ಪ ಅವು ಅದು ಅದೇ ಹಾಕೊಂಡು ಬೊಕ್ಕ ಜೋಕುಲಿ 4-5 ವರ್ಷ ಮತ್ನೆ ಆತು ಆ ದೇವರಿಗೆ ನಾಗಕ್ಕೆ ಬರಕೆ ಅನ್ಕ ಸುಬ್ರಹ್ಮಣ್ಯ ಬರಕೆ ಅನ್ಕ ಅಡೆ ಬೆಲ್ಲದಾರ ಕೊರ್ಕ ಇಡೇ ಉರುಸುకు ಬರಕೆ ಅನ್ಕ ನೆಕ್ಕ ದರ್ಗೋ ಬನ್ಕ ಇಚ್ಚಿ ಚರ್ಚಿ ಬನ್ಕ ಪರಕ್ಕೇನೆ ಬರಕೆ ಓಮ ಹವನ ಅವು ತಪ್ಪು ನಡುವಿನ ಆಂಡ ನಮ್ಮ ಸುರುಕಾದ ಪ್ರಕೃತಿಗೆ ವಿರುದ್ಧವಾದ ನಡಪೇರೆ ಬಲ್ಲಿ ಇಂತಿ ಅನ್ಬನ್ಪನೆ ಇಂಚ ಸುರುಕೆ ಆಕಾರಡು ಗರ್ಭ ಒಂದು ದಿಪ್ಪುಂಡಲೆ ಸುರುತ್ತ ಗರ್ಭ ಎನ್ನ ಬಣ್ಣನ ಎನ್ನ ಬಾಲೆಗೆ ಸುರುತ್ತ ಗರ್ಭ ಗುಲ್ದುಂಡು ಎನ್ನ ಬಾಲೆ ಎನ್ನ ಮಗಳು ಬತ್ತಳಂದಂಡ ಎಂಗ್ಲ ಸಂತಾನದ ಬೀಜ ಮಾಪನಾತಂಡ ಎನ್ನ ಪೊಣ್ಣನ ಬಾಲ್ಯದ ಗರ್ಭಡು ಆ ಬಾಲ್ಯದ ಗರ್ಭಗು ಬೋಡಾಪುನಂಚುತ್ತನ ಮರ್ದ ಮೂಲಿಗೆ ಅನುಪನ ಅಪ್ಪೆ ಕೊರ್ನಾತ್ ಮೋಕೆಡು ಮಾಮಿ ಕೊರೆಯಲು ಅಪ್ಪಿ ಕೊರ್ನಾತ್ ಮೋಕೆಡು ಮಾಮಿ ಕೊರೆಯಲು ಒಂಜಿ ವೇಳೆ ಕೋಕಾಯ್ದ ಮಾಮಿ ಓಡೆ ಬೋಪ ಆಟಿ ಗುಲ್ಲರೆ ಗುಲ್ಲು ಆಟಿಯ ಪೂರ ಮೂಲೆ ಮೂಲೆ ಗುಲ್ಲು ಬಣ್ಣಗ ಕೋಕಾಯ್ದ ಮಾಮಿ ಆಟಿ ಕುಲ್ಲರೆ ತನ್ನ ಮರ್ಮಲಿನ ಕಡಪುಡ್ಜಲ್ಲ ಐಕ್ಲೋಜಿ ಗಾದೆ ಗಟ್ಟಿಯರು ದಾದಾ ಆಟಿ ಕುಲ್ಲರೆ ಮಲ್ಮಲಿನ ಕಡಪುಡ್ಜಿಂದ ಮಾಮಿನ ಕಣ್ಣು ಬಿಡೋಣ ಆ ಕಣ್ಣು ಬಿಡೋಣ ಅನ್ಬಿನ ಪೋಡಿಗೆ ಕಾಣ್ಲ ಕಡಪುಡಾಡು ಪಣಪುನಂಚಿತ್ತು ಒಂಜಿ ಬಾಂಧವ್ಯ ಇಂಚ ಆಟಿದ ಬಗ್ಗೆ ಪಾತಿರೊಂದು ಮಂಡ ಕತ್ತಲ್ತಾರೆ ಎಲ್ಲ ಬಯ್ಯ ಮುಟ್ಟ ಮಾರ್ಕೆಟಿಂಗ್ ಮೂಲೆ ಇಂಚಿತ್ತಿನ ಮಸ್ತ್ ವಿಷಯ ಆಟಿದ ಚೆನ್ನದ ಮನದ ಗೊಬ್ಬುದ ತಿರ್ಲು ಅವು ಅರಸು ಪ್ರಧಾನ ಪುಂಕ್ಯಾದಿಪ್ಪು ಜೋಡು ಪೆರ್ಗಾದಿಪ್ಪು ಚೆನ್ನ ಆದಿಪ್ಪು ಅವು ಅದಮ್ಯವಾಯಿನಂಚಿತ್ತಿನ ಬುದ್ಧಿಮತ್ತೆಗೆ ಅವನಿಗೆ ಸಾಕ್ಷಿ ನೆತ್ತೆದುರು ಚದುರಂಗವೇ ಚೆನ್ನದ ಗೊಬ್ಬುದೆದುರು ಮಂಜೊಟ್ಟಿನ ಬತ್ತು ಗೊಬ್ಬುನಂಚಿತ್ತಿನ ಯಾನ್ ಇತ್ತರ ನೋಡ್ರಿ ಆ ಗೊಬ್ಬಲಿನ ಗೊಬ್ಬು ಇಂಚ ನೆತ್ತ ಉಳೈಪುನಂಚಿತ್ತನ ಆಟಿಕಳಂಜನ ಮಹತ್ವಾದಿಪ್ಪು ನಮಕ್ ಬರ್ಪುನಂಚುತ್ತನ ಸೀಕ ಸಂಕಟನ ಗಿಡಪೆರೆ ಆಟಿಕಳಂಜೆ ಪಂಪನ ಒರಟು ತುಳುನಾಡದ ಜನಪದ ಕಲಾವಿದೆ ತನ್ನ ಮಗನ ಕಲಂಜನ ಸ್ವರೂಪ ಮಲ್ತದೆ ಕಾಡ ತೋಕೆ ತೋಕೆ ದಲ್ಪದ ಸೇಡಿನ ಬರವು ಬರೆದು ಆಯ್ಗೆ ಪನ್ನೆ ತತ್ರ ಕೈಟು ಕೊಟ್ಟು ಸಿರಿನ ಅಲಂಕಾರ ಮಲ್ತದೆ ತನ್ನಲ್ಲದ ದೈವಗ ಅಡ್ಡಬುರ್ಪಾದ ಆಯ ಬಾಲೆಲ್ಲ ಗೆಜ್ಜೆ ಕಟ್ಟಾது ತನ್ನ ಇಲ್ಲ ಜಾಲುಗಳೆತ್ತೊಂಬನ್ನಾಗ ತನ್ನ ಜೋಲಿಗೇಡು ಆಡಿ ತಿಂಗಳು ಸೀಕು ಸಂಕಟ ಬಂತು ತತ್ವಾರುಳ್ಳಿರು ಸಮಸ್ಯೆಡುಳ್ಳಿರು ಅಕ್ಲಿಗೆ ಯಾನು ಮರ್ದು ಕೊರಡು ಯಾನು ದೈವಾದ ಬತ್ತಂಡ ಮಾತ್ರ ಮಕ್ಕಳು ಮಲ್ಲಾಕುಲು ದೆತ್ತೊನ್ನು ಅಪಗೆ ಕೇಪಲ ಅಡ್ಡ ಊರುವೇರು ಯಾನು ದೈವ ಅತ್ತಂದ ಬೇಜನ ಕುಲ್ಮೆ ಇವಾಗ ಜನ ಈ ಆಯ್ತಾ ಈ ಆಯ್ತಾ ಅಪಗ ಭೇದ ಇತ್ತು ದೈವಾದ ಬಂದಾಗ ಅಡ್ಡ ಊರು ಅಪಗ ಎನ್ನ ಬಾಲಿನ ದೈವಾದ ಲೆತ್ತೊಂಬೋದು ಅಕಲ್ನ ಬದುಕದ ರಕ್ಷಣೆ ಎನ್ನವು ಪಂಡದು ಆ ಮದ್ದು ಮೂಲಿಗೆ ನಾ ಎಂಚ ನಾಡು ಅಂತ ಕೆಂಡ ಕೊರೋನಾಗ ನಿಕ್ಲ ವ್ಯಾಕ್ಸಿನೇಷನ್ ನಾಡ್ನಾಗ ಶುರು ಕೊಂಜಿ ಒಂಜಿ ಎಲಿತ ಅಂಚಿನ ಐಕ್ ಒಂಜಿ ಕಲ್ತಾವೇರಿಗದ ಪರೀಕ್ಷೆ ಮಾಡ್ತಾರೆ. ಅವಾಗ ವೈಕ್ ಕಲ್ತಾವ್ ನಾಯಿ ಆ ವೈಕ್ಲ ಕಂತ ತನಕ್ಕೆ ತಾನು ಕಲ್ತಾವ್ ಆ ಮರ್ದನ್ ಐಕು ಸಂದಿನ ಬಂಪೆ ಆಯ್ ತನನ್ ತಾನು ಪ್ರಯೋಗ ಮಂದಿನಕ್ಕೆ ಭಾರತ ಬಮ್ಮು ತಿಂದೆ ಕಳಂಜೆ ಬಂಜಿ ಬುಳೆಪಾಯಿ ಮುಂಡಿದ ಖಂಡೆ ತಿಂದ ಕಳಂಜೆ ದೊಡ್ಡ ಮೂರೊಂಡಿ ಕಳಂಜ ಕಳಂಜ ನಮಗೆ ಕಳಂಜೆಯರ ನಮಗೇನು ಮಾಯಂತರಸು ಮಗೆ ಆಯ ಮಾಯಂತರಸು ಮಗೆ ಮಾಯಕಂದ ಧೈರ್ಯ ಕೊರ್ರೆ ಆತ್ಮಸ್ಥೈರ್ಯ ಕೊರ್ರೆ ಐತೊಟ್ಟಿಗೆ ಸೀಕು ಸಂಗಡಗೆ ಮರ್ತು ಮೂಳಿಗೆಯನ್ನು ಕೊರ್ರೆ ತನ್ನ ಜೋಳಿಗೆ ಹಿಡಿದು ಒಂದು ಬರ್ತದೆ ಈರ ಜಾಡು ನಲಿಪು ನಲಿಪಾದು ಬಡವನಿ ಆ ಈ ಓಡಮಟ್ಟ ಆತ್ಮಸ್ಥೈರ್ಯ ಕೊರೊಂದಿತ್ತೆ ಗಂಡ ನಾಯಿಗೆ ಬರ್ಪುನ ಕುತ್ತೆತ್ತನ್ನ ಬುಣ್ಣಡು ಬರಿಯರಿಪೆ ಕೈಕಂಜಿಗೆ ಬರ್ಪುನ ಕುತ್ತೆತ್ತನ್ನ ತೊಪ್ಪುಡು ಬರಿಯರಿಪೆ ನರಮಾನಿಗೆ ಬರ್ಪುನ ಕುತ್ತೆತ್ತನ್ನ ಉಣುಪುಡು ಬರಿಯರಿಪೆ ಪುಚ್ಚೆಗೆ ಬರ್ಪುನ ಕುತ್ತೆತ್ತನ್ನ ಪೆರುಪುಡು ಬರಿಯರಿಪೆ ಕಳಂಜ ಕಳಂಜ ನಮಗೆ ಕಳಂಜೆಯರ ನಮಗೇನು ಮಾಯಂತರಸು ಮಗೆ ಆಯ ಮಾಯಂತರಸು ಮಗೆ ಮೂಡೈದು ಬರ್ಪುನ ಕುತ್ತೆತ್ತನ್ನ ಪಡ್ಡಾಯಿ ದಳಾದಿಗೆ ಬರಿಯರಿಪೆ ಪಡ್ಡಾಯಿದು ಬರ್ಪುನ ಕುತ್ತೆತ್ತನ್ನ ಮೂಡಾಯಿ ಮಂದಾಳಗಿರಿಕೆ ಬರಿಯರಿಪೆ ತುಲೆ ಬಂದಿನ ಭಾರಿ ಸರಳ ಅನ್ನಗನಂಕು ಧೈರ್ಯ I ಬಂದಿಂದ ಅದ ಪುಚ್ಚೆದ ಕುತ್ತೆತ್ತನ್ನ ಬೆರುಪು ಪುಚ್ಚೆ ಬರ್ಪುನೇ ಬೆರುಪು ನಾಯಿದ ಕುತ್ತೆತ್ತನ ಬೊಣ್ಣ ನಾಯಿ ಜಪ್ಪುನೇ ಬಣ್ಣೋಡು ಇತ್ತ ಬಿಜು ಬೆನ್ನೋಡಿ ಬೊಣ್ಣೋಡು ಜಪ್ಪುನತ್ತು ನಮ್ಮ ಇಲ್ಲದ ಬೆಟ್ಟದೊಲೆ ಮುತ್ತಗುರು ಜಪ್ಪು ನಾವು ಜಾಲಿ ಜಪ್ಪುನ ನಾಗುಲೆ ಮುತ್ತಗುರು ಜಪ್ಪುಂಡು ಬೊಕ್ಕ ಕಟ್ಟೆ ಕಡೆಗೆ ಉಳ ಸೀಕೆ ಬಿಡುದು ಅವ ಆತನ ಬಣ್ಪ ಬೋಲೋಲು ಆತ ಪ್ರಾಣಿಲೆಲ್ಲ ಮೋಕೆ ಮಲ್ಪೋಡು ಪುಂಚೋಡಿ ಪುನಃ ಮಾರಿ ಮಂಚೋಡಿ ಜಪ್ಪುನ ಕೊಡ ಪೂಜ ನಮ್ಮ ಇದು ಓ ಮಲ್ಪೆರೆ ಬಲ್ಯ ಈ ಪ್ರೀತಿಲ ಅತಿ ಪ್ರೀತಿಯಾಗಿ ಆ ಎಂಜಿನ ನಮ್ಮ ಇತರಿಲ್ಲ ಸಿಸ್ಟಮ್ ಬಂದ್ಬಿರತ್ತ ಅವು ಅತಿಯಾಗಿ ಅತಿ ಆಗ್ಬಿಟ್ಟಿಗೆ ಬೊಕ್ಕ ಬಡೆ ಹ್ಯಾಂಗ್ ಆಪು ಇತ್ತ ನಮ್ಮ ಅತಿ ಬಂದ್ಬಿಟ್ಟು ಅಂಚಿನಿತ್ತೆ ನಮ್ಮ ಸಂಸ್ಕೃತಿ ಹ್ಯಾಂಗ್ ಆಯ್ರಿ ವಿಧಾನ ಈಗಿನ ತಲ್ಲ ಈ ಜೋಕುಲು ಇತ್ತೆ ನಮಗೆ ಹ್ಯಾಂಗೆ ಕಟ್ಟ ಕಡೆಗೆ ದಾಲ ಹಾಕಿಂದ ಒಂಜಿ ನೆರಿಯದು ಹ್ಯಾಂಗೆ ಇಂಚಿನ ಪರಿಸ್ಥಿತಿ ಹಾಗಿನ ಅಡೆ ಮುಟ್ಟ ಎತ್ತದ ನಂದು ನಮ್ಮ ಪರಿಸ್ಥಿತಿ ಐಕ್ಯಬೇಡಾದ ಬಣ್ಣಪನೆ ಎತ್ತು ಸರಳವಾದ ಕೊಡ್ತೇವೆ ಗಂಡ ಓಲು ಓಲು ಓ ಇಪ್ಪೋಡು ಪುಂಚೋಡು ಮರಿ ಇಪ್ಪೋಡು ಪುಟೆಟ್ಟು ಪೆರುಗುಡೆ ಇಪ್ಪೋಡು ಪಾಂಜರಡು ಪೀಲಿ ಇಪ್ಪೋಡು ಕಕ್ಕೆ ಕಾರಿಡುಪ್ಪೋಡು ನರಮಾನಿ ಪುರೆಟಿಪ್ಪೋಡು ఉందాలి ఓలేదు మోకే అబ్బా ప్రాణి నేను మోకే మలుపుడు ప్రాణి హింసే అవును నెచ్చేది ఓకులు చెప్పుకున్నాక ఆ ప్రాణిని తింపింది ఆయనమ్మ మోకే మలుపునట్లు ప్రాణిని తింపింది ఆయన అదే అవుల జీవతే ಕುಡರ ಕೊಡಿ ಪಂದಿ ಲೆಕ್ಕ ಕೆಲವು ಬಸಳೆ ತಿಂದ ಕೂಡ ಕೊಡಿಪುಂಡು ಅದೇ ತರಕಾರಿ ತಿನ್ನ ಕೂಡ ಕೊಡಿ ಕುಡರ ಕೊಡಿ ಸರ್ವನಾಶ ಮಂತ್ರ ತಿನ್ಪು ಜನ ವಾನ್ ಬನ್ಪುನೆ ಓಡೆ ಮುಟ್ಟಕೆಂಡ ಓಲು ಓಲು ಓವು ಇತ್ತುಂಡ ಸರಿಯಾ ಅವು ಸರಿ ಅಂಚಂದ ಐತ ಪ್ರೀತಿಗೆ ಐತ ಬಂಜಿಗೆ ಐತ ಬದುಕಿಗೆ ನಮ ರಾಕ್ಷಸಿರಾಯಿರವಿಲ್ಲ ಐಕಲ ಬದುಕುನ ಹತ್ಕೊಂಡು ಉಂಟು ಯಾರು ಬಂದ್ಬಿಟ್ಟು ಇಂಚ ಇಂಚ ಈ ಪೂರ ಪ್ರಾಣಿ ವರ್ಗೋಲೇಡು ನಮ್ಮ ತುಪ್ಪ ಪನ್ಪೆ ನಾಯಿಗೆ ಬರ್ಪುನ ಗೊತ್ತಿತ್ತನ ಬಣ್ಣೋಡು ನರಮಾನಿ ಬರ್ಪುನ ಉಣುಪುಡು ಕೈ ಕೈಜಿ ಬರ್ಪುನ ತೊಪ್ಪುಡು ತೊಪ್ಪುಡೆ ಪುಣು ಆಯ್ ಪಣ್ಪುನ ಶೈಲಿಡು ನಮ್ಮ ಆತ್ಮಸ್ಥೈರ್ಯ ತುಂಬುದ ಡಾಕ್ಟರ್ ನಗ್ಲಿತ್ತೇವೆ ಬರ್ಬಿನ ಡಾಕ್ಟರ್ ಹೆಂಗ್ ಜ್ವರ ಗೋಪಿನಾಥ ಭಟ್ಟ ಬಚ್ಚದ ಅಂದಮೆ ನಿಕ್ ದಾಲ ಆತಿಜಿಮೆ ನೆರಿಗೆ ಡಿಬ್ಬ ಹಾಕಿ ವಾ ಜ್ವರ ಲೈಚ್ ಆ ಸೀಗಲೆ ನಿಕ್ ದಾಲ ಆತಿಜಿಮೆ ಅಂದಮೆ ನಿನ್ನ ಗಾರಿ ಯಾನ್ ಬತ್ತಾಳೆ ಎನ್ನ ಗಾರಿ ಈ ಬತ್ತಾಳೆ ಆತು ಮೋಕೆ ಆಗ್ಲಿ ಆಗಲ್ಲ ಬಾತಿರ್ನ ಆಗ್ಲು ಒಂಜಿ ಮರ್ದ ಮಲ್ಪನಾಗನೆ ನಂಗೆ ಅಕಲ ಮಿತ್ತ ಆತ ಖುಷಿ ವಾಸಿಕಲ ಬಲಿ ಕೊಡು ನರಮಾನೆಗೆ ಮನೋರೋಗ ನಿಂತು ರೋಗಜ್ ಐಕ್ಯಬೋಡಾದ ಪಂಡ್ಪನೆ ಇಂಚಿತನ ಮಸ್ತ್ ವಿಷಯಲು ತುಳುನಾಡದ ಸಂಸ್ಕೃತಿ ತಿಕ್ಕುವ ನಿಖಲು ಮಾತಿರ್ಲ ನಿಖಲ್ನ ಜಂಗಮವಾಣಿ ಸುಣ್ಣದ ಪೆಟ್ಟಿಗೆ ಉಂಟಂತೆ ಇಂಚ ಇಂಚ ಮರಂಕನೆ ಬರ್ತದೆ ಐಟ್ ಯೂಟ್ಯೂಬ್ಗೆ ಬೋದು ಅವಳು ತುಳುವ ಬಳ್ಳಿ ಯೂಟ್ಯೂಬ್ ಚಾನಲ್ ಬೋದು ಅವೇ ನಿಖಲು ಸಬ್ಸ್ಕ್ರೈಬ್ ಮಾಡ್ತಾರೆ ನೆತ್ತ ಬಗ್ಗೆ ಮಸ್ತ್ ವಿಷಯಗಳನ್ನು ಕೊಡ್ತೆ ನಿಕ್ಲೆ ಬರೋದು ಎನ್ನ ಮಟ್ಟಿಗೆ ಎಲ್ಲಿ ಒಂತೆ ತೀರಿನಾಯಿ ನಿಕ್ಲೆಗೆ ಒಂದು ಪಟ್ಟುನ ಕೆಲಸ ಏನು ಮಲ್ತದೆ ಬೊಕ್ಕ ಆಟಿದ ಬಗ್ಗೆ ಮಸ್ತ್ ಸಮಗ್ರವಾದ ತೆರಿಯೋಡು ನಂಡ ನಿಗ್ಲು ಮಾತಿರಲ್ಲ ಎನ್ನ ಆಟಿ ಪಣಪನ ಪುಸ್ತಕ ಉಂಟು ಯಾಕೊಂಜಿ 600 ರೂಪಾಯಿ ವಿಲೆ ಉಂಟು ಕಾಸು ಕೊಡ್ದೆ ಸಾರಿ 8 ರೂಪಾಯಿ ವಿಲೆ ಉಂಟು ಕಾಸು ಕೊಡ್ದೆ ಇದ್ದಿತ್ತು ಮಾತೆ ಅಟ್ಪ ನೆನ್ಪನ ಹೆಂಗೆ ಗೊತ್ತಿತ್ತು ವಿಲೆ ಉಂಟು ಕಾಸು ಕೊಡ್ದೆ ಇದ್ದಿತ್ತು ಏತ್ ಜನಕ್ಕೆ ಬೋರ್ಡ್ ನಾರಡ ಬಂಡಾರಡ ಪೂರ ಕೊರ್ಪೆ ಅತೆ ಇನ್ನು ಪೂರ ಕೊರ್ಪೆ ಎಂಗುಲು ಐಟ್ ಸಮಗ್ರವಾದ ಆಟಿದ ಬಗೆಟ್ಟು ಬರುತ್ತೆ ಏತ್ ನಮ್ಮ ಬನತ ಮೂಲಿಗೆದ ದೈಬೂರು ಬಳ್ಳಿ ಬರುತ್ತ ಸಂಕುಲ ಅವೆಲ್ಲ ಏನು ಬರುತ್ತೆ ವೈಜ್ಞಾನಿಕ ಹಿನ್ನೆಲೆದೊಟ್ಟಿಗೆ ಬರುತ್ತೆ. ಒಂಚೂರು ತೆರಿಯೊಂಡ್ರೆ ಹಾಕೊಂಡು ನಿಗುಲು ತೆರಿಯೊಂದು ಯಾನೆ ಬರೀತಿನ ಸತ್ಯ ಅಂದ್ ಬಂದು ಒಂಜಾತ ತೆರಿನಾಕ್ಲಿ ತೆರಿಯೊಂದವು ನಿಗುಲು ತೂವಲ್ಲೇ ಬಂದು ಬಂಡದೆ ಇಂಥ ಕಾರ್ಯಕ್ರಮ ಲೆಪಡಾದ ಬಾರಿ ಪೊರ್ಲುಡು ಎಂಕ್ ತಮ್ಮನ ಮಲ್ತಾರೆ ಎಂಕ್ ಎಡ್ಡೆ ನಿಗಲ್ ಒಂಜಿ ಪ್ರೀತಿದ ಸಂಬಂಧ ಬೆಳೆಯಲು ಎಲ್ಲದ ದಿನ ಸ್ವಾತಂತ್ರ್ಯ ಉತ್ಸವ ಮೊದಲೇ ನಿಗಲ ವಿನಮ್ರವಾದ ವಿನಂತಿ ಮಲ್ಪನು. ನಮ್ಮ ಭಾರತ ದೇಶ ನಂಗೆ ಬನ್ನಗ ರೋಮಾಂಚನ ಅವಳು ಭಾರತ ದೇಶದ ಬಗ್ಗೆ ಬನ್ನಗ ಭಾರತದ ಬನ್ನಗ ನಮ್ಮ ಉಡಲಿಡ್ದು ಉಬ್ಬರ ಬರೋದು ನಿಜ ನಮಕ್ ಪ್ರೀತಿ ಬರೋದು. ನಮ್ಮ ಭಾರತ ದೇಶದ ಪುಟಿನಂಚ ನಮ್ಮ ಮಾತಿರ್ಲ ಧನ್ಯರು ನಮ್ಮ ಇನ್ನು ತೋಂದಿಲ್ಲ ಕೈತಲ್ದ ಕೈತಲ್ದ ರಾಷ್ಟ್ರ ಒಂದು ದೇಶದ ಪ್ರಧಾನಿ ನಮ್ಮೂರಿಗೆ ಪಾರ್ವರ್ಪಿನ ಸ್ಥಿತಿ ಆಪುಂಡು. ಅವಳಲ್ಲಿ ಜಾತಿ ಜಾತಿದ ಮನೆ ಕಚ್ಚಾಟ ನಡಪುಂಡು. ಮೂರು ಏತ್ತು ಮೋಕೆದ ದೇಶ ನಮ್ಮ ಹಿಂದೂ ಕ್ರೈಸ್ತ ಮುಸಲ್ಮಾನ ಪಾರಸಿ ಜೈನ ಅಕುಲು ಮೊಕುಲ ನಮ್ಮ ಒಗ್ಗಟ್ಟುಳ್ಳ ನಮ್ಮ ಭಾರತ ದೇಶಕ್ಕೂ ಮಾತ ಜನಾಂಗದ ಕುಲ್ಲ ಸೇವೆ ಕೊಡ್ತೇವೆ. ಎಲ್ಲರ ದಿನ ಸ್ವಾತಂತ್ರ್ಯ ಇನ್ನು ರಾತ್ರಿ 14 ಗಂಟೆದ ಕೊಟ್ಟು ನಮ್ಮ ದೇಶ ವಿಭಜನೆ ಆತಿನ ಚಿಂತಿನ ದಾರುಣ ಕಾಲ, ದಾರುಣ ಕಾಲ ನಮ್ಮ ದೇಶವೇ ನಮಗೆ ಬಾರಿ ದುಃಖದ ಕಾಲ. ದುಂಬದ ದಿನಗಳೇ ಬಾಂಗ್ಲಾ ಅವು ನಮ್ಮವು, ನಮ್ಮವು ದೇಶದವು, ನಮ್ಮ ಭಾರತದವು. ಯಾಪನ್ಪುನ ತುಲೆ ಏನೇ ಐಕ ಆಶ್ರಯ ಅಲ್ತಕುಲು ಬರ್ಪುನ ಬಂಗ ದುಂಬದ ದಿನಗಳೇ ಭಾರತೋಡು ಬರಿಯರೆವಲ್ಲಿ ನಂಗೆ ದುಂಬದ ದಿನಗಳೇ ಭಾರತೋಡು ಬರಲೆವಲ್ಲಿ ನಮಕ್ ತುಮ್ಮಿನಂಚಿತ್ತನ ಭೂಮಿ ಎದ್ದಿನಂಚಿತ್ತನ ಅಪ್ಪೆ ಸಂಸ್ಕಾರ ಕೊರ್ನ ಗುರು ಸ್ವರ್ಗದ ಮಿಗಿಲಾಯಿನವು ಅಂಚಿತ್ತನ ಭಾರತ ದೇಶದ ಮಿಕ್ಕ ಕಾಲಿ ಒಂಜಿ ದಿನ ತ್ರಿವರ್ಣ ಧ್ವಜ ಪಾರಂಡ ಯಾರಂದು ಐತ ನಡುಡಿತ್ತಿನಂಚಿತ್ತನ ಚಕ್ರ ಒಂಜಿ ದಿನ ತಿರ್ಗಂಡ ಯಾರಂದು ನಮ್ಮ ಜೀವನ ಚಕ್ರ ಪುಟ್ಟುಡು ಸಾವರೆ ಮುಟ್ಟ ಏನಿವರೆ ಮುಟ್ಟ ತಿರ್ಕೊಂಡ ಆನಿವರೆ ಮುಟ್ಟ ಸತ್ಯ ಶಾಂತಿ ತ್ಯಾಗದ ಪ್ರತೀಕವಾಯಿನ ಚಿತ್ತಿನ ಈ ಒಂದು ವಿಶೇಷವಾಯಿನ ತ್ರಿವರ್ಣ ನಮ್ಮ ಬದುಕಡು ಸುವರ್ಣ ಆದ ಬೆಳಗಡು ನಿಕ್ಲಿಗೆ ಮಾತಿರೆಗಳ ಸ್ವಾತಂತ್ರ್ಯೋತ್ಸವದ ಪೂರ್ವಭಾವಿಯಾದ ಯಾನ ಶುಭ ಹಾರೈಕೆಯನ್ನು ಎಡ್ಡೆಪ್ಪನ ಬಯಕುವೆ. ನಮ್ಮ ಮಾತೆಲ್ಲ ಭಾರತೀಯರಾದಿಪ್ಪುಗ, ನಮ್ಮ ಮಾತೆಲ್ಲ ಸ್ವಾಭಿಮಾನಿಗಳಾದಿಪ್ಪುಗ ಬಣ್ಣದ ಬಂಡೊಂದು ಈ ದಿನೇಟ ಪಂಡೆ ಯಾನು ನಿಜವಾದ ಈರೆಂಚ ಕೇಂದ್ರ ಎನ್ನ ದಾಲ ಗೊತ್ತಾಗ್ತೀನಿ ಏರ್ಲೆ ಎಲ್ಲ ಯಾನು ಅಕಲ್ನ ಮಕ್ಕಳು ಪಿಂಚಿದ ಕಿಸೆಡ್ದಿದ್ದು ನಿಗ್ಲೆ ತಕ್ಕುನ ಕೆಲಸ ಮಾಡ್ತಾನೆ. ನಿಗ್ಲು ಮಾತೆಲ್ಲ ಪ್ರೀತಿ ದೆತೊಂಡ ನಿಗ್ಲೆ ಮಾತಿರಗಿಲ್ಲ ಯಾನು ನಂಬಿನಂಚುತ್ತನ ಸತ್ಯೋಡು ನಿಗ್ಲೆ ಗೆಡ್ಡೆ ಮಲ್ಪಡೆ. ತುಳುನಾಡದ ಒಂಜಾತ್ ನಿಗಲ ಇಲ್ಲಲು ಪ್ರಕೃತಿ ಸಂಪತ್ತನ ಬೆಳೆಪವನಂಚುತ್ತನ ಕೆಲಸ ಮಾಡ್ತಾರೆ. ನಿಗಲ ಜೋಕುಲ್ಲ ಪುಟುದಿನ ದಿನ ತಾನೆ ಒವೇ ಕಾರಣವು ಆ ಕೇಕನ್ನು ಕಾಣುತ್ತದೆ ದೀಪ ತೆಕ್ಕದೆ ವಿಸತಿ ಭಾರತ ಮಲ್ಪನೆ ಮಾತೆ ಅದನ್ನ ಜೋಕುಲ ತೆಕ್ಕದೆ ಕಲ್ಪಾದ ಏಪೇಪ ಫ್ರಿಜ್ ತಿನ್ಪಾದ ಅವೇನು ತಿನ್ಪಾವನೆ ಸೋಕುದ ಎಡ್ಡೆಡ್ಡ ದೈಕ್ಲೆನ್ ನಡಪಾದ ಇಂದ ಮಗ ಒಂದು ಸೋಕುಂಡು ತಿನ್ನ ಒಂದು ಸೋಕುಂಡು ತಿನ್ನಲ ಸೋಕುಡು ಶುದ್ಧ ನೆಯ್ಯಿ ಶುದ್ಧ ಬಚಿಲು ಅದೇ ಒಂದೇನು ಪೂರ ಪಾಟ್ನ ಶುದ್ಧ ಬೆಲ್ಲ ಒಂದೇನು ಪಾಡ್ದು ಬಾಲೆಗೆ ತಿನ್ಪಾದು ದೀಪ ಕೊತ್ತಾದು ತಿನ್ಪಾದು ಶುಭಾರೇಖ ಉಂಟು. ಕ್ರಿಶ್ಚಿಯನ್ ದಕ್ಲನ್ನ ಯೇಸು ಸ್ವಾಮಿನ ವೇಷ ಪಡ್ತಾರೆ ಬಾಲೆಗೆ, ಮುಸಲ್ಮಾನರನ್ನಂಡ ಕೊಂಚ ತಕ್ಲೆ ವೇಷ ಪಾಡ್ರೆ ಬಲ್ಲಿ ಅಕಲ್ನ ಒಂದು ಧರ್ಮದಂತ ನೋಡಿ ಹಿಂದುಲನ್ನಂಡ ನಿಗಲ ಕೃಷ್ಣನ ರಾಮನನ ವೇಷ ಪಡ್ತಾರೆ. ಜೋಕ್ಲಿಗೆ ಈ ಪಾಠದಲ್ಲಿ ಭಾರತ ದೇಶದ ಒಂದು ಭಾರತಾಂಬೆನ ಕಲ್ಪನೆ ನಮ್ಮ ಪಾಶ್ಚಾತ್ಯನ ಸಂಸ್ಕೃತ ಇದೇ ವರ್ಗ ನಮ್ಮ ಭಾರತ ಇಂಡಿಯಾ ಅಂತ ಪನೊಡಿಚಿಂದ ಕೈ ಮುಗಿಯಲಿಲ್ಲ. ನಮ್ಮ ಭಾರತ ನಮ್ಮ ದೇಶದ ನಾವು ನಾಮಪದ ಒಂಜಿ ಪಣ್ಣನ ಉದರ ಕಮಲ ಅನ್ನುಂಡು ತುಳುಟು ಏ ತಾವರಿ ಇಡವರ ಲೆಕ್ಕರೆ ಆಪುಜಿ ಇಂಗ್ಲಿಷ್ ಇಡೆ ಲಾಟಸ್ ಕಮ್ಮಿ ಅಂದ ಲೆಕ್ಕರೆ ಆಪುಜಿ ಅವನ್ ನಮ್ಮ I love my India ಬಣ್ಣನಕ್ಕೆ ವ್ಯಾಕರಣ ಗೊತ್ತಿಜಿಂದ ಅರ್ಥ I love my Bharat ಅಂದೆ ಬನ್ನಡು ನಿಕುಲು ಇನ್ನು ಒಂಜಿ ಏರು ಎಂಚಿನ ಬಂದ ಸೆಲೆಬ್ರಿಟಿ ಬಂದ್ಪೇರು ಬೊಡಿ ಜೋಕುಲ ಮುಂಗುಸುನ್ ತರ್ತಬಾರ್ದು ಬೊಡದಿಗೆ ಸಂದೇಶ ಕಡಪುಟ್ನಾಯನು ಕೊಂಡು ನೆತ್ತೋಲೆ ಕೊಂಡು ಕೋಚಿದ ఆయన ಹಾಕದ ಕೇರ್ದು ಅಕಲೇನು ಸೆಲೆಬ್ರಿಟಿ ಬಂದ್ಪ ಅಕುಲು ಕುಂಡುನ ಪಾರ್ತಬಾಡಿನ ಕುಂಡು ಮಾಡಿ ನಮ್ಮ ಪಾರ್ತಬಾಡ ಹರಿದ ಅಕುಲು ಕುಂಡು ಬರ್ತಬಾರ್ದು ಬೇಡ ನಮ್ಮಲ ಹೀರೋ ಬರ್ತದೆ ನಮ್ಮ ಬರ್ತಾರೆ ನಟು ನಕಲೆಗ ಮತ್ತೆ ಬಂದ್ಪು ನಮ್ಮ ಅಂಚ ಆಯ್ ತಲ್ವಾರ್ ಬತ್ತಿಡು ನಮಲ ತಲ್ವಾರ್ ಆಯ್ ಬಿಯರ್ ಬತ್ತಿಡು ನಮಲ ಬಿಯರ್ ಆಯ್ ಹೀರೋ ಅವತ್ತು ತುಲೆ ಒಂದು ನಿಜವಾಯಿನ ಹೀರೋಗಿ ಅವು ನಿಗಲ ಸಂಸ್ಥೆಯಲ್ಲಿ ಮಲ್ಕೊಂಡತ್ತೆ ನಮ್ಮ ಪ್ರಕೃತಿನವರಿಪುನ ನಮ್ಮ ದೇಶನವರಿಪುನ ನಮ್ಮ ಕೈಕಂಜಿನವರಿಪುನ ನಮ್ಮ ಸಂಸ್ಕೃತಿನವರಿಪುನ ಕೆಲಸ ಒಂದು ಹೀರೋಗಿರಿ ಪಂಡೊಂದು ಈಗಲ ಮಾತಿರಗಿಲ್ಲ ಎಡ್ಡೆ ಪುನ ಬೇಕುವೆ. ಆಟಿ ಪೋಪುನಿ ಆನೆದಲ್ಕ ಸೋಣ ಪೋಪುನಿ ಕುದುರೆದಲ್ಕ ಕಪ್ಪಿ ಸಿಕ್ಕಿ ಗಿಡಪುನಲ್ಕ ಪಾಲೆ ಕೆತ್ತೆ ಕಷಾಯ ಪರ್ಕ ಉಪ್ಪು ನುಪ್ಪು ತಿಂತಿ ಋಣಕ ಬೆನ್ನಿ ಬೇಲೆ ದಂಚಿ ತೂಕ ಕಳಂಜ ನಲಿಕೆ ಜೋಗ ತೂಕ ಬಾರು ಕೊರ್ಕ ಸೀಕು ಬುಡುಕ ಆಟಿ ತಿಂಗಳು ಕರಿಯಡು ಕಷ್ಟ ವರ್ಷ ಪೂರ್ತಿ ತಿಕ್ಕಡು ಇಷ್ಟ ಬಣ್ಣೊಂದು ಬಲ್ತಕಾಯಿ ಗಟ್ಟಿ ಬರ್ತದೆ ಬಲ್ತಕಾಯಿ ಗಟ್ಟಿ ಮುಷ್ಟಿ ಬರ್ತದೆ ಮುಷ್ಟಿ ಬತ್ತೆ ಅಂತ ಒಂದು ಹೃದಯ ಸಂಬಂಧಿತ ಸಂಕೇತ ನಮ್ಮ ಹೃದಯ ಇದೆಯಲ್ಲ ಮಾತಾಡ ಇಟ್ಟೆ ಘೋಷಣೆ ಮಾಡು ಯಾಂಪಲ್ಲ ರಟ್ಟಿನ ಹೊಸತ ಅಪ್ಪೆ ಭಾರತಿಗೆ ಅಪ್ಪೆ ಭಾರತಿಗೆ ತುಳುವಪ್ಪೆಗೆ ತುಳುವಪ್ಪೆಗೆ ಎಚ್ ಡಿ ಎಫ್ ಸಿಗೆ ವೈಶಿಷ್ಟ ಆಟಿದ ವೈಶಿಷ್ಟ ಇತರ ನೆಟ್ಟ ಬಗ್ಗೆ ಪಾತೆರ್ನ ಒಂಜಿ ಈತ ಮಲ್ಲ ಕಲೆ ಎಂಕಲ್ನ ಒಟ್ಟುಗೆ ಎಂಕಲ್ ಒಟ್ಟುಗೆ ಒಂದು ಬೇರೆ ದಯಾನಂದ್ ಸರ್ ಈರ್ನ ಈ ಒಂಜಿ ಆರೋಗ್ಯದರ ಈರ್ ಪಾತೆರಿಯರ್ ಎಂಕುಲ್ಲ ಇತ್ತೆ ಆರೋಗ್ಯದ ಬಗ್ಗೆನೇ ಎಂಕುಲು ಮುಲ್ಪ ಜನಕ್ಲೆಗ್ ಏದೋ ಜನ ಎಂಕಲ್ನ ಈ ಪುರ ಹೀರೋಗಳು ಪಂಡ್ಪಂಡ್ ಇದೇ ಪಣಿಯರ್ ಹೀರೋ ಮುಕುಲೇ ಹೀರೋ ಜನಕ್ಲೆನ ಆರೋಗ್ಯ ಒಲಿಪಿನ ಅಕಲ್ನ ಕಷ್ಟದ ಬೆಂದಿನ ಕಾಸಿನ ಅವು ಡಾಕ್ಟರ್ ಕೊರ್ಪುನ ಉರೆಪುನ ಮುಕುಲ್ನ ಬೆಲೆ ಮುಕುಲ್ ಮತ್ತೊಂದು ಬಂದಿದೆ.